ಬಂಧುಗಳೇ ನಮಸ್ಕಾರ. ಮಾಮಲ್ಲ ಕಾರಣಿಕದ ತುಳುವ ನೆಲ ತುಳುವೆರೆಗು ತುಳುವೆರ್ನವೇ ಆಯಿನಂಚಿತ್ತನ ಪರಂಪರೆ ಉಂಡು. ಈ ನೆಲಟ್ಟು ತುಂಬಿನಂಚಿತ್ತನ ಭೂಮಿಗೆ, ಪೆದ್ದಿನಂಚಿತ್ತನ ಅಪ್ಪೆಮ್ಮಗು, ಸಂಸ್ಕಾರ ಕೊರ್ಪುನಂಚಿತ್ತನ ಗುರುಕುಲೆಗು ಋಣಿ ಆಯಿನ ಕುಲ್ ನಮ್ಮ ತುಳುವೇರು. ಕಲ್ಲು ತೂಯಿನಲ್ಪ ಪೂಪಾಡುವೇರು, ಸಾನ ತೂಯಿನಲ್ಪ ಅಡ್ಡ ಊರುವೇರು, ಗುಂಡ ತೂಯಿನಲ್ಪ ಕೈ ಮುಗಿಪೇರು, ಹಿರಿಯ ಅಕ್ಲೆಗ್ ಅಕ್ಲೆಗ್ ಮಾಮಲ್ಲ ಸೊಲ್ಮೆ ಸಂದಾವೇರು, ತಗ್ಗಿ ಕಂಡುಗು ಮೂಜಿ ಬುಳೆ ಪಣ್ಪುನಲ್ಕ ತುಳುವೇರ್ನ ಬದುಕು. ತುಳುವ ಪೆಲಕೈದಲಕ ಮೆತ್ತನದ ಮನಸ್ಸು, ಚೌಲಿ ನೀರುನ್ನಾಂಡ್ಲ ಅವೇನು ತುಳಿತದ ಪರಪುನಂಚಿತ್ತಿನ ಬಿರ್ಸೆರು ಆತ ಮಾತ್ರ ತಂದೆ ಮುಗ್ದೇರು. ಅಂಚಿತ್ತಿನ ತುಳುವೆರ್ನ ಸುರುತ್ತ ಪರ್ಬನೆ ಅವು ಬಲೀಂದ್ರ ಪರ್ಬ, ಅತ್ತಂಡ ತುಡರ ಪರ್ಬ, ಅತ್ತಂಡ ಕೈಕಂಜಿಲೆ ಪರ್ಬ, ಎರಿಯಾಕ್ಲೆ ಪರ್ಬ. ಪಂಡ ಮೂಜಿ ದಿನತ ಪರ್ಬ. ಸುರುತ ದಿನ ಎರಿಯಾಕ್ಲೆ ಪರ್ಬ, ಮಾಪ್ಮಲ್ಪ್ಲೆ ಸುರುತ ದಿನ ನೀರ್ಮಿಪಿ ಪರ್ಬ, ರಡ್ನೇ ದಿನ ಎರಿಯಾಕ್ಲೆ ಪರ್ಬ, ಮೂಜಿ ದಿನ ದಿನ ಕೈಕಂಜಿಲೆ ಪರ್ಬ, ಐತೊಟ್ಟಿಗೆ ಬಲೀಂದ್ರ ಪರ್ಬ. ಅಂಚಿತ್ತಿನ ಮೂಜಿ ದಿನತ ನಮ್ಮ ತುಡರ ಪರ್ಬದ ಐಸಿರ ಬರೊಂದುಂಡು. ಉಂದು ಒಂಜಿ ಲೆಕ್ಕುಡು ದೈವದನೇ ಕಲೆ, ದೈವದನೇ ಕಲ. ತುಳು ನೆಲಟ್ಟು ಏರು ಪೂರ ದೈವಾರಾಧನೆ ಮಲ್ಪೇರ ಅಕ್ಲೆಗೊಂದೊಂಜಿ ಭಾರಿ ಮೌಲ್ಯಯುತವಾಯಿನಂಚಿತ್ತನ ಪರ್ಬ. ತುಳುನಾಡದ ಪದ್ನಾಜಿ ಕಟ್ಲೆಡು ಪದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ಆಯ್ತ ಒಟ್ಟಿಗೆ ನಂಕ್ ಬರ್ಪುನವು ಭಾರಿ ವಿಶೇಷವಾದ ತುಳುವ ನೆಲತ್ತ ಮಾಮಲ್ಲ ಕಾರ್ಣಿಕದ ಬೇತೆ ಬೇತೆ ರೀತಿದ ನೇಮ ನಡಾವಳಿಲು. ಅಂಚಾದು ಅಂಚಿತ್ತಿನ ತುಳುವ ನೆಲತ್ತ ಪದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ಮುಡಿಪು ನಾಗತಂಬಿಲ ಒಂದು ಸೇರ್ದಾನಗ ಪದ್ನಾಜಿ ಸಂಖ್ಯೆ ಬರ್ಪುಂಡು. ಉಂದುಲ ಒಂಜಿ ರೀತಿ ಪದ್ನಾಜಿ ಕಟ್ಲೆ ಅಂದ ಪಂಡುಂಡ ತಪ್ಪ ಒಂದು. ಅಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ತುಳುವ ನೆಲತ ತುಡರ ಪರ್ಬೊಡು ಬಲೀಂದ್ರನ ಬಗಿಟ್ಟು ಒಂಜಾತ ಪಾತೆರಗತೆ ನಮ್ಮ ಮಲ್ಪುಗ ನಿಕ್ಲೆನ ಮಾತಿರಲ್ಲ. ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚಿತ್ತನ ದೈವದಗಲ ಕಾರ್ಯಕ್ರಮ ಒತ್ತು ಸಕೈಡು ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಕುಲು ಸಹಕಾರ ಕೊರ್ಪುನಂಚಿತ್ತಿನ ಈ ಒಂಜಿ ದೈವದ ಕಲಾ ಕಾರ್ಯಕ್ರಮಗೂ ನಿಕ್ಲೆನ ಎದ್ಕೊನೊಂದುಲ್ಲೆ. ನಿಕುಲು ಮಾತಿರ್ಲ ಇನ್ನಿತ ದಿನ ವಿಶೇಷ ಅತಿಥಿ ಆಯಿನಂಚಿತ್ತಿನ ಗೌರವಾನ್ವಿತ ಉದಯ ಹೇರೂರು, ಉದಯ ಪಂಬದ ಹೇರೂರು ಅರು ನೇಮಕಟ್ಟುನಾರ್ಲ ಅಂದು I ತೊಟ್ಟಿಗೆ ಬಡಕೈಡು ತನ್ನ ಅಜಲ್ ಪದ್ಧತಿನ ಇನಿಕ್ಲ ಶಾಶ್ವತವಾದ ಒರಿಪೈನಾರ್ಲ ಅಂದು ತುಳುವನಾಡು ಪರ್ಬದ ಪಗ ಬಲೀಂದ್ರಲೆತ್ತೊಂದು ಪೋಪನಂಚಿತ್ತಿನ ಒಂಜಿ ಜನಪದ ವಾಯಿನಂಚಿತ್ತಿನ ಆರಾಧನವಾಯಿನಂಚಿತ್ತಿನ ಪರಂಪರೆನ ಒರ್ತು ಬತ್ತಿನಾರ್ಲ ಅಂದು I ತೊಟ್ಟಿಗೆ ಬ್ರಹ್ಮಾವರ ಸಕ್ಕರೆ ಕಾರ್ಖಾನೆಡು ಉದ್ಯೋಗಿ ಆದಿತ್ತೊಂದು ಇತ್ತೆ ನಿವೃತ್ತರಾತಿನಾರ್ಲಂದು ಆತ ಮಾತ್ರ ತಂದೆ ಆರು ಮಂಡಲ ಪಂಚಾಯತ್ದ ಸದಸ್ಯ ಆದ್ರಲ ಸೇವೆ ಮಲ್ತದೇರು. I ತೊಟ್ಟಿಗೆ ಕಾಂಗ್ರೆಸ್ ತ ಕಿಸಾನ್ ಸಂಘದ ಕಾರ್ಯದರ್ಶಿ ಆದ್ಲ ಸೇವೆ ಮಲ್ತೊಂದು ಪ್ರಸ್ತುತ ಉಲ್ಲೇರ್. ಅಂಚಿತ್ತಿನ ಉದಯ್ ಹೇರೂರು ಮೆರೆನ ಈ ಪೊರ್ಲ ಕಂಠದ ದೈವದ ಕಲಾ ಕಾರ್ಯಕ್ರಮಗೂ ನಿಕಲ ಮಾತೆರ್ನ ವತಿರ್ದು ಮೋಕೆಡು ಎತ್ಕೊಳೋದಿಲ್ಲ. ಉದಯಣ್ಣ ಮೋಕೆಡಿ ಎತ್ಕೊಳೋದಿಲ್ಲ. ಆ ನಿಕುಲು ಮಾತಿರ್ಲ ಲೆಪ್ಪು ಕೊರಡು ಪಾತೆರ ಕತೆ ಮಲ್ಪೊಡು. ನಮ್ಮ ತುಡರ ಪರ್ಬ, ನಮ್ಮ ತುಳುನಾಡದ ಅರಸು ಬಲಿ ಅಂದ್ರೆ ಈ ಬಗೆಟ ಪಾತ್ರೆಗತೆ ಮಲ್ಪುಗ. ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒಂಬ ನಾಲು ಸೊನ್ನೆ ಒಂಜಿ ಸೊನ್ನೆ ನೆಕ್ ಲೆಪ್ಪು ಕೊರ್ಲೆ, ಪಾತ್ರೆಗತೆ ಮಲ್ಪಲೆ. ನಿಕಲ ಟಿವಿ ಟಿವಿದ ಎದುರು ಸೊಡ್ಡುಡು ಸಂಖ್ಯೆ ಉಂಡು, ಅವೇನು ಓದುಲೆ, ಲೆಪ್ಪು ಕೊರ್ಲೆ, ಪಾತ್ರೆಗತೆ ಮಲ್ಪಲೆ. ನಮಸ್ಕಾರ ಉದಯಣ್ಣ, ಖುಷಿಯಾಪುಂಡಿರ ನೀ ವೇದಿಕೆ ತೋನಾಗ. ಒವೇ ಕಾರಣಗೂ ಟಿವಿಗೆ ಇರು ಬರ್ಪುನಾರತ್ತು ಐಟಂತೆ ಪಿರನರ್ಗುನಾರು ಆಂಡ ಸಾಮಾಜಿಕ ಚಟುವಟಿಕೆ ಮಸ್ತ್ ಇರ್ನ ಸೇವೆ ಉಂಡು. ಇನಿ ಬಡಕೈ ಬಂಬದಿರು ಬೈಲ ಬಂಬದಿರು ಪಣಪ ನೆಟ್ಟು ಬಡಕೈ ಬಂಬದಿರ್ನ ಪದ್ನಾಜಿ ಜಾಗೆಡು ಒಂಜಿ ಜಾಗೆದಾರಿ. I ತೊಟ್ಟಿಗೆ ವಿಶೇಷವಾದ ಪರಂಪರೆದ ದೈವಳ್ನ ಕೆಲಸ ಮಲ್ತೊಂದುಳ್ಳಾರೆ. ಈರ್ನ ಒಂಜಿ ದೈವಾರಾಧನೆದ ಅಜಲದ ವ್ಯಾಪ್ತಿ ಒಲ್ತು ಓಡೆ ಮುಟ್ಟ? ನಾವು ಯಾನ್ ಬಾರ್ ಕುರುಡ್ದು ನಮ್ಮ ಮೂಲು ಪೆರಂಪಳ್ಳಿ ಮಠ ಅಲ್ಪ ಸುತ್ತಮುತ್ತ ಅಜಲುಂಡು. ಹತ್ತು ಸಾಧಾರಣ ಎಡ್ಮ ಎಡ್ಮ ಪತ್ತು ಗ್ರಾಮ ಐಟು ಬರ್ಪುಂಡು. ಆ ಗ್ರಾಮಗೂ ವರ್ಷಗರ ಪರ್ಬದ ಸಂದರ್ಭಡು ಒಂಜಿ 10-20 ದಿನ ತಿರ್ಗರೆ ಆಪುಂಡು. ಇಡೀ ಇಡೀ ಇಲ್ಲಿ ಇಲ್ಲಿ ತಿರುಗುವ. ಇತ್ತೆ ಈರು ಆಡೆ ಮುಟ್ಟ ಬಾರ್ಕೂರ್ದ ಪೆರಂಪಳ್ಳಿ ವರೆ ಮುಟ್ಟ, ಬಾರ್ಕೂರ್ದ ಪೆರಂಪಳ್ಳಿ ವರೆ ಮುಟ್ಟ ಈರಿಗೆ ಅಜಲುಂಡು. 10-12 ಗ್ರಾಮ ಉಂಡು. ಈ 10-12 ಗ್ರಾಮಡು ಮಾತ ದೈವಳಿಗೆ ದುಂಬು ಇರಿರ್ದು ದುಂಬು ನೇಮ ಕಟ್ಟುಂತಿನಾರಿ? ಎನಡ್ದು ದುಂಬು ಎನ್ನ ಬಾವೆ ಕಟ್ಟೊಂತೇರು. ಬಾವನ ದಾಸು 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 ಪಂಬೆ ಬೊಕ್ಕ ಮೋಂಟ ಪಂಬದೇರು ಬೊಕ್ಕ ಕುಡ್ಡು ಬಣ್ಣದಿತ್ತೇರು ಮತ್ತು ಮಾತ್ ಮಸ್ತ್ ಜನ ಕಟ್ಟೊಂದಿತ್ತೇರು. ಅಜಲ್ ನಿಕಲ್ನ ಅಜಲ್ ಎಂಕಲ್ ನಿಕಲ್ನ ಅಜಲ್ ಅಕುಲು ಬತ್ತದ ಕಟ್ಟೊಂದಿತ್ತೇರು. ಈರು ಓಪುರ ದೈವಗು ನೇಮ ಕಟ್ಟುವರು? ಯಾನು ಸದ್ಯಗು ಮೈಸಂದಾಯಗ್ಲ ಬಂಟಾಗ ಒಂದಕ್ಕೆ ಮಾತ್ರ ಜಾಸ್ತಿ ಮಲ್ಲ ರಾಜಂದ ಒಳಗೆ ಕಟ್ಟುಜಾರೆ ಐಕ್ ಐಕ್ ಬೇತೆ ಜನ ನೀವು ಕಂತದ ಅಜಲ್ ಓಲ ಅಜಲ್ ಇಲ್ಲದಕ್ಕಲು ಎಂಕ ಎಂಕ ಪೇರೂರ್ದ ಇಲ್ಲ ಬತ್ತದ ಬಂಟ್ ಪೇರು ಅಜಲ್ ಓಲ ಅಂಡ ಆ ಪೇರೂರ್ದ ಇಲ್ಲಾಡ್ದು ಯಾನ್ ಜನ ಮಲ್ಪನ ಕೆಲಸ ಇಲ್ಲಾಗ ಬದರ್ ಪೇರೂರ್ದ ಇಲ್ಲ ಪೇರೂರ್ದ ಪಂಬದೇರ್ನ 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 ಇಲ್ಲಾಡ್ದು ಯಾನು ಜನ ಮಲ್ಪೋಡು ಐಕ್ ವ್ಯವಸ್ಥೆ ಮಲ್ಪೋಡು ಎಂಚಿನ ದೈವ ಉಂಡು ಆ ಇಲ್ಲಾಡು ಎಂಚಿನ ಉಂಡು ಬಂಟ್ಪಿನ ಸಾಧಾರಣ ಮಟ್ಟಿಗೆ ಎಂಕ ಅಂದಾಜು ಪುಂಡು ಕೆಲವು ಇಲ್ಲಿ ಪೋದು ಮಲ್ಪ ಐಕ್ ಜನ ಐಕ್ ಜನ ಬೋಡಾಪಿನ ಜನ ಯಾನ್ ಲೆತ್ತೊಂದು ಪೋದು ಮಲ್ಪ ಒಂಜ ಈರು ಕಟ್ಟೋಡು ಇಜ್ಜಿಂಡ ಈರಿನ ಜನ ಜನ ಕುಡ್ಲಾಡ್ದಲೇ ಲೆತ್ತೊಂದು ಪೋತೆ ಅಂಚೆಡ್ದಲೇ ಲೆತ್ತೊಂದು ಪೋತೆ ಪೂರ ಮಸ್ತ್ ಕಡೆ ಜನ ಲೆತ್ತೊಂದು ಪೋದು ಲೆತ್ತೊಂದು ಪೋದು ನೇಮ ಮಲ್ಪದಾರೆ. ಇತ್ತ ಈ ಅಜಲ್ ಪದ್ಧತಿಡು ಈರು ಬೊಕ್ಕೊರಿಡ ಬತ್ತ ನೇಮ ಕಟ್ಟವರು. ನೇಮ ಕಟ್ಟನಾಗ ಅವಳು ಈರ್ನ ಇಲ್ಲಡೆ ಪೇರುದ ಇಲ್ಲಡೆ ಸಂದುನ ಮರ್ಯಾದೆ ಇದಾದ ನೇಮದಲ್ಪ ಅಕುಲು ಅಜಲ್ ಯಾನು ಎಂಚಿನ ಅಕಲೆ ಕೊರ್ಪಿನ ಸಂಭಾವನೆ ಆ ಸಂಭಾವನೆ ಈ ಮಲ್ಪಾಯಿನ ಅಕುಲು ಅಜಲ್ದ ಸಂಭಾವನೆ ಎಲ್ಲ ಕೊರ್ಪೇರು. ಅಕಲ್ನ ಸಂಭಾವನೆ ತಂದ ಅಜಲದ ಸಂಭಾವನೆ ಕೊರ್ಪಾರೆ. ಈರು ಆರಂಭರ್ದು ಅಂತ್ಯ ಮುಟ್ಟಲ ಅವಿನೊಂತೊಂದು ಸುಧಾರ್ಥ ಕೊರು ಮರ್ಯಾದೆಗೆ ಚೊತಿ ಬರಂದ ಅಂಚಂದು ಈ ಅಜಲದ ಉಳೈಡು ನಿಕುಲು ದೀಪಾವಳಿ ಪರ್ಬದ ಪಗ ಪರ್ಬದ ಬಲೀಂದ್ರ ಲೆಪ್ಪು ಒಂದು ಪೋಪನ ಕ್ರಮ ಉಂಡು. ಬಲೀಂದ್ರ ಲೆಪ್ಪು ಮಾತ್ರನ ಅತ್ತು ದುಂಬು ಚೌತಿದ ಪಗ ಅತ್ತಂಡ ಬೇತೆ ಪೊರ್ತ ಅಷ್ಟಮಿದ ಪಗ ಪೋಪಿನ ಕ್ರಮ ಉಂಡ. ಬಡಕಾಯ್ಡು ಅಷ್ಟಮಿದ ಒಂದು ಕಾರ್ಯಕ್ರಮ ಇತ್ತು ಅಂತ ಯಾನ್ ಎಲ್ಲಿ ಪನಗ ಎನ್ನ ದೊಡಮ್ಮ ಬೆಳ್ಳಿಡ್ದು ಅಂತ ಗ್ರಾಮಕ್ಕೆ ಮತ್ತೆ ಪೋಂದು ಎಂಕುಲು ಆಂಡ ಇತ್ತೆ ಅವು ಇಜ್ಜಿ ಇತ್ತೆ ಪರ್ಬದ ಮಾತ್ರ ಬಲೀಂದ್ರ ಪೋಪಿನ ಉಂಡತೆ ಅವು ಉಂಡು. ಪರ್ಬದ ಇರು ಬಲೀಂದ್ರೆ ಪೋಪುನ ಇಡೀ ಈರ್ನ ಏತ ಅಜಲುಂಡು ಪ್ರತಿ ಒಂಜಿ ಇಲ್ಲಡೆಲ ಈರು ಬರೀಂದ್ರಲೆ ಪೆರೆ ಪೋಪರ್. ಸಾಧಾರಣ 10 ವರ್ಷ ಪಿರಾ ಮುಟ್ಟ ಇತ್ತೆ ಬಕ್ಕ ಕೈದ್ ಮಾಡ 10 ವರ್ಷ ಪಿರಾಕ್ ಮುಟ್ಟ ಸಾಧಾರಣ ಪೋಂದಿ ತರಿತ ಕಮ್ಮಿ ಮಲ್ದಾರ ಇತ್ತೆ ಇತ್ತೆ ಕೆಲವೇ ಕೆಲವೇ ಗ್ರಾಮ ಲೆಕ್ಕದ ಕ್ರಮಕ್ಕೆ ಪೋಪರ್. 10 ವರ್ಷ ಪಿರಾ ಮುಟ್ಟ ಬಂಡ ಈರೊಂಜಿ ಏತು ವರ್ಷ ಪೋತಾರೆ. ನಾನು ಸಾಧಾರಣ 10-25 ವರ್ಷ ಮುಟ್ಟ ತಿರುಗಿ 25 ವರ್ಷ ಮುಟ್ಟ ಊರಿಡಿಕ ಎನ್ನ ಅಪ್ಪೆ ಎನ್ನ ದೊಡ್ಡಮ್ಮ ಎನ್ನ ಭಾವನಕುಲು ಅಕಲ್ನ ಒಟ್ಟು ಮಾತ ಲೆತ್ತೊಂದು ಬರೇ ಪ್ರತಿ ಯಜಮಾನಿಲ್ಲ ಯಜಮಾನಿಲ್ಲ ಲೆತ್ತೊಂಬು ಅಂದಾರ. ಇತ್ತೆ ಬಲೀಂದ್ರೆ ಪೋಯಿನ ಪಗ ಅವಳು ಮಲ್ಪುನ ಕೆಲಸದ ಬಗ್ಗೆ ಬೊಕ್ಕ ಬನ್ಕ ಬಲೀಂದ್ರೆ ಪೋಯಿನಲ್ಪ ನಿಕ್ಲೆಗ್ ದಾದಪುರ ಕೊರ್ಪೇರ ಅಕುಲು. ಒಂಜಿ ಪೋಯಿ ಪೆಟ್ಟಿಗೆ ಫಸ್ಟ್ ಎಂಕಲ್ ಕುಲ್ಲರ್ ಬಂಡ್ ಪಡ ಬಾಜಿಯಲ್ಲಿ ಬಂತ ಕಂತು ಕೊರ್ಪೇರ ಇಲ್ಲದ ಕ್ರಮ ಪ್ರಕಾರ ಕಂತು ಕೊರ್ ನೆಡ್ಬೇಕ ಯಾನು ತೆಂಬರೆ ಬಟ್ಟುದು ಪಾರ್ದನ ಬಂಡ್ಪೆ ಬಲೀಂದ್ರ ಲೆಪ್ಪು ಬಲೀಂದ್ರ ಲೆಪ್ಪು ಆ ಬಲೇಂದ್ರ ಎತ್ತಿ ನಡ್ಬೇಕ ಒಂಜಿ ಎಂಚಿನ ಅರಿ ತಪ್ಪ ತಡ್ಪೇಡು ಒಂಜಿ ರಡ್ಸಿದ್ದ ಅರಿ ಪಾಡ್ದು ಐಕ್ ಮುಂಚಿ ಮಜ್ಜಿ ಮಂಜೋಲು ಮತ್ತು ಪಾಡ್ದು ಕೊರ್ರೆ ಪಂಡ್ಪಂಡು ಕೊರ್ಪೇರು ಅಕುಲು ಕೊರ್ಪೇರು ಕೊರಿನ ಅಕಲ್ನ ಇಲ್ಲಾಗ ದಕ್ಕರೆ ಉಂಡು ಎಂಕಲಿ ದಕ್ಕನಗದಲ್ಲ ಪ್ರಾರ್ಥನೆ ಮಲ್ಪರೆ ಪ್ರಾರ್ಥನೆ ಮಲ್ಪರೆ ದಾದ ಪಡ್ಡಾಯ ಬಾಕಿಲು ಕಲಿಪಿದಾಡು ಮುಡೈ ಬಾಕಲು ಸೇಯೋಕೆಲಾಡು ಕಾಲೋಡು ಕಾಲೋಡು ಪೇರ ಪೇರಾದ ಬುಲೆವಾಡು ಈ ಇಲ್ಲಾಡು ಆ ಇಲ್ಲ ಪಡ್ಡಾಯಿ ಬಾಕಿಲ್ಡು ಕಲಿಪಿದಾಡು ಮುಡಾಯಿ ಬಾಕಿಲು ಸಿದಿಯೊಕ್ಕೆಲಾಡು ಪಡ್ಡಾಯಿ ಬಾಕಿಲ್ಡು ಕಲಿಪಿದಾಡು ವಾಡು ಮುಡಾಯಿ ಬಾಕಿಲ್ಡು ಪೇರೂರು ಬರಡು ಪೇರೂರು ಕಾರಡು ಮುಡಾಯಿ ಬಾಕಿಲ್ಡು ಪೇರೂರು ಕಾರಡು ಕಾಲೋಡು ಕಾಲ ಈ ಇಲ್ಲಾಡು ಎಡ್ಡೆ ಬುಲೆವಾಡು ಬುಲೆವಾಡು ಬುಲೆ ಬುಲೆಕ್ಕೋಸ್ಕರ ಬುಳೆ ಬುಳೆ ಬುಲೆವಾಡು ಬುಲೆವಾಡು ಕಾಲೋಡ್ದು ಕಾಲ ಬುಳೆ ಪೆರ್ಚಾಡು ಬುಳೆ ಸೆಲೆ ಭಾಗ್ಯ ಪೇರಾದ ಪೇರಾದ ಬುಲೆವಾಡು ಪೇರಾದ ಬುಲೆವಾಡು ಅಕ್ಲೆ ಗುಂಜಿ ಶುಭ ಹಾರೈಕೆ ಮಲ್ತದ ಆ ಬಾರ್ ಅರಿ ಬಾರ್ ದಕ್ಕದು ಬೊಕ್ಕ ಬಾರ್ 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 ಕೊರ್ಪೇರು ಆ ಬಾರ್ ಕೊರ್ಪೇರು ಒಂಜಿ ನಾಲ್ಕು ಸೇರ್ ಬಾರ್ ಒಂಜಿ ಪುಡಾಯ್ಡು ಕಂತದ್ದು ಸುರು ಅರಿ ಕೊರ್ಪೇರು ಬೊಕ್ಕ ಬಾರ್ ಕೊರ್ಪೇರು ಅರಿ ಬೇತೆ ಬಾರ್ ಬೇತೆ ನಿಗ್ಲು ಒಂಜಿ ಇಲ್ಲಲ್ ಒಂಜಿ ಅಳತೆ ಒಂಜಿ ಏತ ಅರಿ ಕೊರ್ಪೇರು ಏತ ಬಾರ್ ಕೊರ್ಪೇರು ಅರಿ ಒಂತೆ ಒಂಜಿ ಒಂಜಿ ರಡ್ಡು ಪಾವುಲ ಒಂಜಿ ಪಾವುಲ ಅಂಡ ಬಾರ್ ಒಂಜಿ ರಡ್ಡು ಮೂರು ನಾಲ್ಕು ಸೇರು ಐದು ಸೇರು ಜಾಸ್ತಿ ಕೊರ್ಪಿನಕ್ಲು ಗುತ್ತದವ್ರು ಇಲ್ಲ ಗೊತ್ತಾಗಲು ಮಲ್ಲ ಮಲ್ಲ ಅಕಲ್ನ ಯೋಗ್ಯತೆಗೆ ಅನುಸಾರ ತಾಕತ್ತುಗನ ಯೋಗ್ಯತೆ ಮಂಡ ಲೆಪ್ಪುದ ಇಲ್ಲು ಮತ್ತು ಅವ್ರು ಮತ್ತೆ ಒಂಜಿ ಐದು ಸೇರು ಬಾರ್ ಕೊರ್ಪೇರು ಕೊರ್ಪಿನ ಕ್ರಮ ಉಂಟು. ಈ ಅರಿನ ಬೇತೆ ಪತ್ತೊಂಬರ್ಪಾರು ಬಾರಿನ ಬೇತೆ ಪತ್ತೊಂಬರ್ಪಾರು ಇನ್ನು ತುಂಬೊಂದು ಬಾರೆ ನಿಕಲ್ನ ಪಿರವಡು ಇಲ್ಲದಕುಲು ನಿಕಲ್ನ ಪಿರವಡು ಬರ್ಪೇರು. ಪೋಪುನ ಒಂಜಿ ದಿರಿಸಿ ಅಂಚೆಪ್ಪುನ ನಿಕಲ್ನ ಪೋಪಿನ ಎಂಕುಲು ಪೋಯಿ ಪೆಟ್ಟು ಅವ್ಲು ಇಲ್ಲಾಡಿ ಮಲ್ಪ ಎಂಕುಲು ಇಲ್ಲಾಡ್ ಮಲ್ಪ ಪೋರೆ ಆಪುಜಿ ಕೆಲವು ಕೊಟ್ಟು ಐಕ್ ಅಕನ ಪೋಯ್ ಸುರು ಮಲ್ಪುಂಡು ಒಂಜಿ ಗುತ್ತುಡ ಒಂಜಿ ಒಂದೆಟ್ಟು ಇಲ್ಲಾಡ ಮನೆತನ ಗುತ್ತುಡ ಅವ್ಲು ಪೋದು ಮಲ್ಪ ಅವ್ಲು ಡ್ರೆಸ್ ಕಚ್ಚ ಪಾಡುವ ಬೊಕ್ಕ ಒಂದು ನಾಮ ಪರ ಪಾಡ್ದು ಒಂದು ಎಡ್ಡೆ ಶಾಲ್ ಪಾಡ್ದು ನಾಮ ಪಾಡ್ದು ಇದಾಡ. ನಾಮ ಪಾಡ್ದು ಒಂಜಿ ಮುಂಡಾಸ್ ಕಟ್ಟದು. ಹಾ, ಮುಂಡ ತರೆತ್ರ. ತರೆತ್ರ, ತಪ್ಪಾಂಡೆ, ತರೆತ್ರ, ತರೆತ್ರ ಕಟ್ಟದು ಕೈಟ್ ಒಂಜಿ ಕೋಲು. ಕೈಟ್ ಕೋಲು. ಯಜಮಾನನ ಕೈಟ್ ಒಂಜಿ ಕೋಲು. ಪುಗೆಲ್ಡು ತೆಂಬರೆ. ಪುಗೆಲ್ಡು ತೆಂಬರೆ. ಪಟಾವು ಒಂದು ಪಣ್ಪೇರು, ಡಮರುಗದ ಲೆಕ್ಕ, ಡಮರುಗದ ಲೆಕ್ಕ ಪಟಾವು. ಐಕೊಂಜಿ ಸಪುರದ ಕೋಲು ಬೊಟ್ಟುನ ವಾದ. ಅವೇನ ಬತ್ತೊಂದು ನಿಗಲು ಪೋಪಾರು ಇಲ್ಲಲ್ದು ಬಿದ. ನಾಗರ ಬೆತ್ತ. ನಾಗರ ಬೆತ್ತ. ಹಿರಿಯರ್ನಕುಲು ನಾಗರ ಬೆತ್ತನೆ ಪತ್ತೊಂದು ಪೋಂತೆ. ಪೋಂದು ಕೈಟ್ ಬತ್ತುನ ನಾಗರ ಬೆತ್ತ, ಒಂದು ಡಮರು, ಐತೊಟ್ಟಿಗೆ ನಾಗರ ಬೆತ್ತದನೆ ಕೋಲು ಬೊಟ್ಟೆರೆ, ಬೊಟ್ಟೆರೆ ಕೋಲು, ತರೆಕ ತರೆತ್ರ, ಮುಂಡಗೊಂಜಿ ಅಡ್ಡನಾಮ. ಅಡ್ಡನಾಮ ಚಂದ್ರ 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 ಚಂದ್ರನಾಮಲ ಪಾಡ್ದು, ಕಚ್ಚ ಪಾಡ್ದು, ಕಚ್ಚ ಪಾಡ್ದು ಅಂಗಿ ಪಾಡ್ರೆಜ್ಜಿ. ಅಂಗಿ ಪಾಡ್ರೆಜ್ಜಿ. ಅಂಗಿ ಸಾಲು, ಕೆಂಪು ಸಾಲು ಪಾಡ್ದು ಕಟ್ಟದು ಪೋಪನೆ. ಪಿದಡ್ನಗ ಹೇರೂರದ ಇಲ್ಲದ ಮನೆತನದ ದೈವೊಳಗೆ ಪ್ರಾರ್ಥನೆ ಮಲ್ತಿರ್ದಾಲ ಇಲ್ಲದ ಜಪ್ಪುನ ಕ್ರಮ ಉಂಡ. ಅಂದ್ರೆ ಎಂಕುಲು ತುಳಸಿ ದಿನಾಲ ಒಂದು ನೀರು ಮಲ್ಪುನ ಅಂಚನೆ ಕೈ ಮುಗಿನ ಬಕ್ಕದಾಲ ವಿಶೇಷ ಮಾಡ್ದಾಲೆ. ಇಲ್ಲ ತುಳಸಿ ಕಟ್ಟೆದಲ್ಪ ಐಟ್ ಕೆಲವು ಅಲ್ಪ ಎಂಕಲೆಗ್ ಹೇರೂರುಡು ಒಂಜಿ ನೇಲಲ್ಲಿ ಉಂಡು ಫಸ್ಟ್ ಪೋನಗ. ಆ ಇಲ್ಲ ಪೋದು ಒಂಜಿ ತಾರ ಇದು ಒಂಜಿ ಬರ್ರೆ ಉಂಡು ಎಂಕಲ್ನ. ಸುರುಕು ಪಿದಡುಡ್ಡ ಆ ನೇಲೆಲ್ಲ ಕೈಕಾಣಿಕೆ ದೇವಡು ತಾರ ಇದ. ಅವು ದುಮ್ಮಿನಕುಲು ದೀತೇರು. ದುಮ್ಮಿನಕುಲು ಪದ್ಧತಿ ಅಕುಲು ಅಂಚನೆ ಕೊರೊಂತೇರು ಎಂಕಲೆ ಬಾರ್ ಮಸ್ತ್ ಇತ್ತ ಬಾರ್ ಬುಲೆಪುಜರ ಇಲ್ಲ ಅಂಚ ಅದಿತ್ತ ಅಕುಲು ಏರ್ಲ ದಾಂತಿನ ದ್ವಾರ. ಒಂಜಿ ವೇಳೆ ಬಾರ್ ಬುಲೆಪೋಂದಿಲ್ಲ ಕ್ರಯೋಗಾನ್ಲ ಕನತು ಕೊರ್ಪೇರು ಅತ್ತನ ಪಣವು ಕೊರ್ಪೇರು. ಅವಳು ಇಜ್ಜೇರು ಏರ್ಲ ಇಜ್ಜೇರು. ಏರ್ಲ ಇಜ್ಜೇರು. ಅಂಡ ಇತ್ತೆಲ್ಲ ನಿಕುಲು ತಾರೇ ದೀಪಿನ ಕಟ್ಟು ಮಲ್ಪರ. ಇತ್ತೆ ಇಜ್ಜಿ 10 ವರ್ಷ ಪಂಡತೆ ಆಡ್ಬೇಕ ಪೋತು. ಒಂಜಿ ವೇಳೆ ಪೋಪುಂಡ ಆ ಇಲ್ಲ ತಾರೈ ದೀದೆ ನಮ್ಮ ದುಮ್ಮದಕಲ್. ಆ ಗುತ್ತು ಜೈನೆರ್ನನ ಬಂಟೆರ್ನನ ಬಂಟೆರ್ನ ಆ ಗುತ್ತುದಿಲ್ಲಲ್ಲ ತಾರ ಇದ್ದಿದ್ದು ನಿಕುಲ ಐದೊಕ್ಕ ದುಂಪೋಪನಿ ಕುಲದೇವರನ ಗ್ರಾಮ ದೇವರನ ಪುರ ಪ್ರಾರ್ಥನೆ ಮಲ್ತದು ಪಿದಡ್ವರ. ನಮ್ಮ ಒಂಜಿ ಇತ್ತೆ ಈ ಬಲೀಂದ್ರೆ ಪಿದಡ್ವರ ಪಿದಡ್ನಂಚಿತ್ತನ ಸಂದರ್ಭಡು ನಿಕುಲು ಸುರೂಪೋಪನ ಇಲ್ಲಿ ನೇಲೆಯಲ್ಲಿ ನೇಲೆಯಲ್ಲಿ ಅಲ್ಬೋದು ಅವಳು ಬಲೀಂದ್ರಲ್ಲಿ ಎತ್ತದು ಅವಳು ದುತ್ತಾಯ್ತಾದ ಅಲ್ತು ಪಿದಾಡುವಾರ. ಒಂಜಿ ದಿನೊಟ್ಟು ಒಂಜಿ ಏತಿ ಇಲ್ಲಡೆ ಪಿದಾಡುವಾರ. ಒಂಜಿ 10 ಎನ್ಪ ಎಲ್ಲ ಉಂಟು ಪೋರ. ಇತ್ತೆ ಈರ್ನೊಂಜಿ ಬಲೀಂದ್ರ ಲೆಪ್ಪುನೊಂಜಿತ್ತನ ಪೊರ್ಲುನೊಂಜಿ ತೂದು ಬರ್ಕ ವಿಡಿಯೋ ಉಂಟು ಇಲ್ಲ. ಬಲೀಂದ್ರ ಲೆಪ್ಪುನ ಐತೊಂಜಿ ಪೊರ್ಲು ಅಂತ ಕಡಿಸ್ತಕ್ಕ ಭಾರಿ ಪೊರ್ಲುಂಡವು. ನಮ್ಮ ಬಲೀಂದ್ರ ಲೆಪ್ಪರೆ ಪೋಪರ್ ಇಲ್ಲಲ್ ಇಲ್ಲಲ್ ಪೋದಾನಾಗ ಅವಳು ಕಂಜಿ ಕೈ ಕಂಜಿಗೆ ದಾಲ ಪ್ರಾರ್ಥನೆ ಮಲ್ಪನುಂಡ ನಮಕ್. ಹೌದಾ? ಖಾಲಿ ಬುಲೆತ ಬಗೆಟ್ ಮಾತ್ರ, ಬುಲೆತ ಬಗೆಟ್ ಮಾತ್ರ. ಇತ್ತ ಬಲೀಂದ್ರನ ಲೆಪ್ಪುನ ಕ್ರಮಂಡು ಈರು ಲೆಪ್ಪುನಂಚೆತ್ತನ ಈರ್ನ ಹಿರಿಯರು ಕೊರ್ತನಂಚೆತ್ತನ ಒಂಜಿ ಸಂದಿದ ಕತೆದಾದ ಬಲೀಂದ್ರನ ಕತೆ. ಹಿರಿಯರ್ನಕುಲು ನಮ್ಮ ಒಂಜಿ ಬಲೇಂದ್ರನ ಒಂದೇಟು ಇತ್ತಿನೆಡ್ದವರ ನಂಗೆ ಬದುಕರಿಗೋಸ್ಕರ ಅಕೇರಿದ ಸಮಯಡು ಎಂಕಲೆಗೆ ದಾದ ಉಂಡು ಪಂಡ ಬಲಿ ಚಕ್ರವರ್ತಿಡ ಕೇಂದ್ರ ದುಂಬ ಪುರಾತನ ಎಂಕಲೆ ಇತ್ತ ಗೊತ್ತುಜ್ಜಿ ಆ ಇತ್ತು ಮಾಲ್ತದೇರ್ಗೆ ಐಕ್ ನಿಕುಲು ಎನ್ನ ಪುದಾರ್ ಪಂಡದು ಊರು ತಿರುಗು ಪೋಂಡ ನಿಕುಲೆಗೆ ದಾಯರ್ಲ ಇಜ್ಜಿನ್ ಪಂಡ್ರೆ ಬುಳೆ ಸಾಲ ಸಾಲ ಆವಿನ ಪೊರ್ತುಗು ನಿಕುಲು ಪೋಡು ಪೋದು ಜೀವನ ಮಲ್ಪೋಡು ಅಂತೇರಿಂದ. ಹಾ, ನಿಖಲ್ನ ಹಿರಿಯಾಕುಲು ಬಲಿ ಚಕ್ರವರ್ತಿಡ ಪ್ರಾರ್ಥನೆ ಮಲ್ತಾರೆ. ಆ ಟೈಮ್ ಈ ಎಂಕ್ಲಿನ ನಾಡನ್ನು ಬಿಡ್ದು ಪೋಂದುಲ್ಲ ಎಂಕ್ಲೆಗ್ ದಾನೆಗತಿ ಇಂದು ಕೇನ್ನಾಗ ಭೂಮಿ ಅಪ್ಪೆನ ಮಟ್ಟೆಲ್ದು ಏರು ಪೂರ ಬುಲೆಸಲ ಭಾಗ್ಯ ಮಲ್ಪೆರ ಅಕಲ್ನ ಇಲ್ಲಾಲು ಬೋದು ಎನಲ್ ಎತ್ತದು ಬತ್ತಿನಡೆಗೆ ನಿಖಲೆಗ್ ನಿಖಲ್ನ ಜೀವನ ನಡಪಾಯರೆ ಇಕ್ ಅವು ಸಾದಿ ಪಂಡದು ಅಕ್ಲ ಅನುಗ್ರಹ ಮಲ್ತದೇರು ಪಂಡದು ಹಿರಿಯ ಅಕಲ್ನೊಂಜಿ ನಿಖಲ್ನ ಬಾಯಿ ಹಿಡ್ದು ಬಾಯಿ ಬತ್ತನಂಚಿತ್ತು ನುಡಿ ಕಟ್ಟ. ಈ ಪಾರ್ದ ಈ ಬಲೀಂದ್ರನ ಕತೆದಾದ ನಮ್ಮ ಪಂಡಪನ ಬಲೀಂದ್ರನ ಕತೆ. ಬಲೀಂದ್ರನ ಕತೆ ಮೂಲೊಡ್ದೊಂಜಿ ಪನೋಡು ನಂಗೆ ಜನಕ್ಲೆ. ಬಲಿ ಚಕ್ರವರ್ತಿ ಬಾರಿ ಮಲ್ಲ ಒಂಜಿ ರಾಜೆ ಆರೆ ಒಂಜಿ ರಾಕ್ಷಸ ಉನ್ನಾಂಡಲ ಆ ಧರ್ಮಿಷ್ಠ ಬಾರಿ ಮಲ್ಲ ಧರ್ಮಿಷ್ಠ ಇಡೀ ಒಂಜಿ ದೇವನ ಲೋಕದ ಅಧಿಕಾರ ತಿಕ್ಕುನ ಮಿಚಿನ ಒಂಜಿ ಯಾಗ ಮಲ್ಪರಿತ್ತು. ಆ ಯಾಗವನ್ನು ಮಲ್ತೊಂದಿತ್ತೇರು ಸಂಪತ್ತವ್ರ ಯಾಗ ಮಲ್ಪನಾಗ ಕೃಷ್ಣದೇವರು ಅವೇನು ನನ್ನ ದೇವೇಂದ್ರ ಅಧಿಕಾರ ಬಲಿ ಚಕ್ರವರ್ತಿ ಪೋಪುಡು ಸ್ವರ್ಗಲೋಕದ ಅಧಿಕಾರ ಬಲಿ ಚಕ್ರವರ್ತಿ ಪೋಪುಡು ನೂತನ ಯಾಗ ಮುಗಿತೇಡ ಅಂದು ಅವೇನು ಅಂಚ ಆರು ಬಲ್ಲಿ ಅಂತ ಪಂಡದು ಕೃಷ್ಣನ ಪಂಡದು ಕೃಷ್ಣ ಮೂಜಿ ಮಾಣಿ ವಾಮನ ಅವತಾರ ಬರ್ತದೆ ಬರ್ತದೆ ಮೂಜಿ ಮಾನಿಕುಲು ಬರ್ಪಿನಿ ನಿಗಲ್ನ ಸಂದಿಡು ಮೂಜಿ ಮೂವೇರು ಮಾನಿಕುಲು ಬರ್ಪಿನಿ ಬಡಕಾಯಿ ಸಿರಿಗೆ ಗಂಗೆ ಗಂಗೆ ಹಿಡ್ದು ಬತ್ತೇರು ಬಡಕಾಯಿ ಸಿರಿ ಗಂಗೆ ಹಿಡ್ದು ಬರ್ಪಿನಿ ಬಲಿ ಚಕ್ರವರ್ತಿ ಪನಗ ಎಂಚಿನ ಧರ್ಮ ಬೋರ್ಡ್ ಮಾಡುದು ಅವ್ನು ಕೇನು ಹಾ ಹಾ ಅದಾಗ ಆ ಎಂಚಿನ ಪೂರ ಧರ್ಮ ಬೋಡು ಒಂದು ಕೇನುವೆ. ಕೇನು ಎಂಕಲಿ ದಾಲ ಬಡ್ಚಿನ ಪೇರು ಕೃಷ್ಣ ದೇವರು. ವಾಮನ ಅವತಾರಡು ಎಂಕಲಿ ದಾಲ ಬಡ್ಚಿ ಇದು ಯಾಗಮ್ಮಲ್ ತಂದುಲತ ಎಂಕಲಿ ಒಂಜಿ ಮುಟ್ಟು ಭೂಮಿ ಕೊರ್ಲ ಅಂತ ಪನ್ಪಿನ. ಮೂಜಿ ಮುಟ್ಟು ಭೂಮಿ ದಾನ ಕೊರ್ಲ. ಐಟ್ ದಾದ ಪೂರ ಬೋಡೊಂದು ಕೇನುವೇರು, ಕಂಜಿಕಾಯಿ ಕಂಜಿ ಬೋಡ ಅವು ಪೂರ ಪಾಡ್ದನ. ಪೂರ ಕೇನುವೇರು. ಓ ಪೂರ ಕೇನುವೇರು? ಕಂಜಿಕಾಯಿ ಕಂಜಿ ಬೋಡ, ಒಂದು ಕುಂಟು ವಸ್ತ್ರದಾನ ಬೋಡ, ಒಂದು ದಾನ ಬೋಡ ನಿಕ್ಕ ಕೇನ್ಲ. ಚಿನ್ನ ಚಿನ್ನ ಒಂದು ಬೊಳ್ಳಿ ಬಂಗಾರ ಬೋಡ. ಓ ಎಂಕಲಿ ಓಲ ಬಡ್ಚಿ ಎಂಕಲ್ನ ಕಾರ್ಡ್ ಮೂಜಿ ಮುಟ್ಟು ಭೂಮಿ ಮಾತ್ರ ಎಂಕಲಿ ಬೋರ್ಡ್ ಬಂದು ಕೃಷ್ಣ ವಾಮನ ಅವತಾರ ಪನ್ಪೇರು. ಅಕುಲು ಕೇನುವೇರು, ಮೂವೇರು ಮಾನಿಕುಲು ಕೇನುವೇರು. ಕೇಣುದಾನಗ ಬಲಿ ಚಕ್ರವರ್ತಿ ದಾದ ಮಲ್ಪೇರು. ಬಲಿ ಚಕ್ರ ಆವು ಇನ್ನಿತ ದಿನ ಬುಡ್ಲೆ ಎಲ್ಲೆ ಬಲ್ಲೆ ಎನ್ನ ತಮ್ಮಲೆ ಇಜ್ಜೇರು ತಮ್ಮಲೆ ದಾಂತೆ ಹೆಂಗ್ ಕೊರ್ರೆ ಆಪುಜಿ. ತಮ್ಮಲೆನ ಬುದಾರು? ಶುಕ್ರಾದಿ ಪೆರ್ಗಡೆ. ಶುಕ್ರಾದಿ ಪೆರ್ಗಡೆ ಅವೇ ಪಾರ್ದನೋಡ ಅಂಚ ಬರ್ಪುಂಡು. ಶುಕ್ರಾದಿ ಪೆರ್ಗಡೆ ಆರು ದೂರ ಪೋತೇರು. ಕೋಟಿ ಕೋಟೇಶ್ವರ ಕೊಡಿಗೆ ಬರ್ಬೋ ಪೋತೇರು. ಕೋಟೇಶ್ವರದ ಕೊಡಿ ಬರ್ಬೋ. ಪರ್ಬಲ್ ಅಕೇರಿ ಆಪಿನ ಅವಲೆ. ಕೋಟೇಶ್ವರಡೆ. ಆ ಲಾಸ್ಟ್ ಪರ್ಬ ಸುಮಾರು ಒಂದು ತಿಂಗಳು ಮಟ್ಟ ಒಪ್ಪುಂಡು ಆ ಪರ್ಬ ಅವು ಲಾಸ್ಟ್ ಅಡೆ ಎರಡು ಬಕ್ಕ ಪರ್ಬಜ್. ಪರ್ಬೆಜ್. ಕೋಟೇಶ್ವರದ ಕೊಡಿ ಬರ್ಬೋಗು ಪೋತೇರು. ಆರು ಬತ್ತ ಎಲ್ಲದ ದಿನ ಬಲ್ಲೆ. ಬಲ್ಲೆ ಮನ ಮನ ಮನದಾನಿ ಬರ್ಪೇರು. ಮನದಾನಿ ಬರ್ತದೆ ನಮ್ಮ ಇಲ್ಲ ಏರು ಬರ್ತೀರ ಅರಮನೆಗೆ ಅಂತ ಕೇನು. ಕೇನ್ನಾಗ ಬಡಕಾಯಿ ಶ್ರೀಮಲ್ಲೆ ಗಂಗೆ ಎರಡು ಮೂರು ಜನ ಮಾಣಿಕಲು ಬರ್ತಾರೆ. ಅಕಲಿಗೆ ದಾಲ ದಾವ ದಾನ ಬೋಡ್ ಪಣ್ಣ ದಾಲ ಬೊಡ್ಚಿ ಬಂಡೇರು. ಅಕಲಿಗೆ ಕಟ್ ಕಾರ್ಡ್ ಮೂಜು ಮುಟ್ಟು ಭೂಮಿ ಮಾತ್ರ ಕೇಂಡೇರು. ಆ ಭೂಮಿ ಕೊರಡು ಕೊರ್ಪನ ಪಂಡ ಕೊರ್ಪನ ಬರಿ ಧೈರ್ಯ ಕೊರೆನ ಅಂದು ಧೈರ್ಯ ಕೊರಿಯ ಭಾಷೆ ಕೊರಿಯ. ಅಯ್ಯೋ ಅಕುಲು ಕಪಟ ಬಂದಿನ ಮಾಣಿಕಲೊಕುಲು ನಮ್ಮನ್ನು ದೆರ್ತು ಬಾಡ್ರೆ ಬೈದಿನಕುಲು ಶುಕ್ರಾಜ್ ಬೇರ್ಗಡೆ ಪೂರ ಗೊತ್ತಾವು. ಅದು ಮೇನ್ ದೆಂಗ ದೆಂಗದ ಕುಲ್ಲು ಕುಲ್ಲ ಬಲಿ ಚಕ್ರವರ್ತಿ ಬೇರೆ ತಮ್ಮಲೆ. ಇಮ್ಮನು ದೆಂಗದ ಕುಲ್ಲವೇ? ಕುಲ್ಲ. ಆ ಊರು ಕುಲ್ಲ ಅವನು ದೆಂಗ. ಏಳು ಸಮುದ್ರದ ನಡುಟು ಏಳು ಕಲ್ಲಂದ ಕೋಟೆ ಕಟ್ಟುದು, ಏಳು ಸುತ್ತು ಕಂಚಿಂದ ಕೋಟೆ ಕಟ್ಟುದು. ಏಳು ಕಡಲದ ನಡುಟು ಏಳು ಕಲ್ಲಂದ ಕೋಟೆ, ಐತ ನಡು ಏಳು ಕಂಚಿಂದ ಕೋಟೆ. ಕೋಟೆ ಐತ ಉಲಾಯ್ದು ಬಲಿ ಚಕ್ರವರ್ತಿನ ಕುಲ್ಲಾದು. ಮೇರು ಶುಕ್ರಾದಿ ಪೆರ್ಗಡೆ ದೆಂಗದ ಕುಲ್ಲವೇ, ಅಡಂಗದ ಕುಲ್ಲವೇ. ಅಡಂಗದ ಕುಲ್ಲದಾನಗ ಅಡಂಗದ ಕುಲ್ಲನ ಮರದಾನಿ ಬರ್ಪೇರು ಮಾಣಿಕುಲು. ಬಲಿ ಚಕ್ರವರ್ತಿ ಬಲಿ ಚಕ್ರವರ್ತಿ ಒಂಜಿ ರಡ್ಡ್ ಎತ್ತೇರು ಮೂಜಿಲೆ ಮೂಜಿಲೆಪ್ಪನಗಲ ಬಲಿ ಚಕ್ರವರ್ತಿ ಬಲಿ ಚಕ್ರವರ್ತಿ ಇಜ್ಜಿ ಓ ಬನ್ ಪೂಜೆ. ಇಜ್ಜಿ. ಈ ಕೋಡದ ದಿನೊಟ್ಟು ಒಂಜಲೆಪ್ಪನಗ ಮೂಜೆ ಹೋಕೊಂಡು ಬೈದ ಇನ್ನಿತ ದಿನೊಟ್ಟು ಓಲು ಉಲ್ಲೆ ಅನ್ಪಾಡು ನಾಡು ಹುಡ್ಕೋಯಾರ ಮಕ್ಕಳು. ಓಲು ಓಲು ಇತ್ತನಲ್ಲ ಬಿಡ್ರೆ ಬಲಿ ಬಲಿ ಚಕ್ರವರ್ತಿನಿ ಅಂತ ಏಳು ಕೊಟ್ಟೆ ಕೋಟೆ ದರ್ಪೇರು, ಏಳು ಕಂಚಿಂದ ಕೋಟೆ ದರ್ಪೇರು ಬಲಿಯ ಚಕ್ರವರ್ತಿನ ಇಡೀ ಆರು ಪಸದು ಕಣಪೇರು ಸಮುದ್ರದ ನಡು. ಏರು ಈ ಮಾಣಿಕುಲು ಮಕ್ಕಳು ವಾಮನ ವಾಮನ ಅವತಾರ ಪತ್ತೊಂಬರ್ಪೇರು ಪತ್ತೊಂಬರ್ಪೇರು ಪತ್ತೊಂಬತ್ತು ಕೇನುವೇರು. ದಾನೆ ಪಂಡಿನ ಭಾಷೆ ಕೊರಿ ಧೈರ್ಯ ಪಿರ ಪಂಪನ ಬಲಿ ಚಕ್ರವರ್ತಿ ಈ ಸುಳ್ಳು ಪಂಪನ ಇಜ್ಜಾನ್ ಸುಳ್ಳು ಪಂಪ ಭೂಮಿನ ಆಳ ಆಲ್ಪಲೆ ಆಳ್ತದು ನಿಕಲ್ನ ಅವನೇನು ಕೊಂಡೋಲೆ ಭೂಮಿ ಲಪ್ಪುಲೆ ನಿಕಲ್ನ ಕೊಂಡೋಲೆ ಆತ್ ಬರ್ತನ ಒಂಜಿ ಆಕಾಶಗು ಕಾರ್ ಪೋಪುಂಡು ಒಂಜಿ ಹೆಜ್ಜೆ ಒಂಜಿ ಹೆಜ್ಜೆ ಭೂಮಿ ಮಿತ್ತ ಮಿಗಿ ಲೋಕ ಮಿತ್ತ ಏಳು ಲೋಕ ಲಪ್ಪೇರು ಒಂಜಿ ಹೆಜ್ಜೆ ಭೂಮಿ ಡಾಂಡ್ ಬಂದಾನ ಒಂಜಿ ಹೆಜ್ಜೆನು ಓಲ್ದಿ ತೀರ್ಥ ಪಾತಾಳ ಲಪ್ಪೇರು ಭೂಮಿ ದಾಂಡ್. ಕೇಂದಾಗ ಆಯ್ ಬಲಿಚಕ್ರವರ್ತಿ ಅನ್ಪೆ ನಾನೊಂದು ಹೆಜ್ಜೆನು ಎನ್ನ ತರೆಟದಿಲ್ಲ ಎನ್ನ ಇದು ತಿಗಲೆಡ್ದಿಲ್ಲ ಅಂತ ಪಂಡು ತಾರೆ ಕೊರ್ಪೆ. ತಾರೆ ಕೊರ್ನಾಗ ಈಗ ಮೋಸ ಮಲ್ತ ಅನ್ಯಾಯ ಮಲ್ತ ನಾನು ದಿವರ ಬಲ್ಲಿ ಬಂಪೇರು ತರ್ಪೇರು ಸಮುದ್ರ ಸಮುದ್ರ ಒಂದಿಟ್ಟು ಅವು ಕತ್ತೆಟ್ಟು ಓಟ ಹೊಟ್ಟೆ ಓಡ ಹೊಟ್ಟೆ ಓಡ ಮಂಟು ಜಲ್ಲ ಕೊಡ್ದು ఆయన ಕಡಪುಂಡು ಬಲಿಚಕ್ರವರ್ತಿ ಅಂಚಲ ಉಂಡು. ಒಮ್ಮೆ ತಾರೆ ಕೊರ್ಪಿನಲ್ಲ ಉಂಡು ಇಂಚಿನ ವಾರ ತಿನ್ ಮಾಡುದು ಅವನ್ನ ನರಸಿಂಹ ಮಲ್ಪರೆ ಆಫೀಸ್ನ ಕೂಡ. ಅಂತೂ ಬಲಿಚಕ್ರವರ್ತಿ ಆಯ್ ಪೋನಗ ಪಿರ ಪಿರ ತೂಪೆ ಕಡಾಲ್ಡು ಪಿರ ಪಿರ ತೂನಾಗ ಮಕ್ಕಳು ಕೇನೇರು ದಾಯಕ ಪಿರ ತೂಪ ಬಲಿ ಚಕ್ರವರ್ತಿ ಎನ್ನ ರಾಜ್ಯದ ಆಸೆ ಪೋತು ಜೊತೆ ಅನ್ಪೆ ಚಕ್ರವರ್ತಿ ಎನ್ನ ರಾಜ್ಯದ ಆಸೆ ಪೋತುಜಿ ಯಾನು ಏನನ್ನ ನಿಕ್ ಕಡಪುಡಾರು ಇಜ್ಜಿ ನಿಕ್ ಈ ವರ್ಷಡು ಒಂಜಿ ಬಂತೇಳು ತಿಂಗಳ್ಡು ಅಮಾವಾಸ್ಯೆ ಬರ್ತದೆ ಆ ತಿಂಗ್ ಆ ದಿನ ಬರ್ತದೆ ಇಡೀ ಲೋಕನು ಈ ತೂದು ಪೋಲ ನಿನ್ನ ಲೋಕನು ತೂದು ಪೋಲ ಸಂಪತ್ತು ಒಂದು ನಿನ್ನ ರಾಷ್ಟ್ರನು ನಿನ್ನ ರಾಷ್ಟ್ರನು ಈ ನಿನ್ನ ನಿಕ್ಕು ಬಲ್ಪು ದೀರ್ದ ಸ್ವಾಗತ ಮಲ್ಪೇರು ಜನಕುಲು ಲೆಪ್ಪೇರು ನಿನ್ನ ಅಂಚ ಬತ್ತದ ಪೋಲ ಅನ್ಪಂಡು ಕೃಷ್ಣ ಪಂಡು. ಐಕ್ ಪೋಪನೆ ಪೋನಗ ಬಲಿಂದ್ರ ಲೆಪ್ಪೇರತ್ತೆ ಹೊಟ್ಟೆ ಓಡು ಮೋಂಟು ಜಲ್ಲೋಡು ಅವು ಪೋಯಿನ್ ಪೋಯಿನ್ ಕರ್ಗಲ್ ಕಾಯಾನಗ ಅವು ಮತ್ತ ಪಂಪೇರು. ಅವು ಮತ್ತು ಪಣ್ಣ ಕೃಷ್ಣಗ್ ಪೂರ ಗೊತ್ತುಂಡೆ. ಆ. ಅವು ಆಯ್ಕೆ ದಾಲ ಇಜ್ಜಿನ ಮನ್ ಪಂಡ್ರೆ ಅಲ್ಲಿ ಪಂಡದು ಆಯ್ ಬುಳೆ ಬುಳೆ ಒಂದು ಬುಳೆ ಪೂರ ಏನು ಮಾತ ಮಲ್ಪೊಡು. ಆ ಬುಳೆ ಆಯ್ ಒಂಜಿ ಬಾಲ್ಯ ಚಕ್ರವರ್ತಿ ಪಾಡ್ನ ಯಾವತ ತನ್ನಾತಿ ಯಾವಂತುಂಡು ಅಂಚಿನ ಈ ಪಜಿರು ಒಂದು ಮಾತ ಕೊರ್ತೇರು ಪಣ್ಪಿನ ಒಂಜಿ ಕತೆಕುಲು ಎಂಚ ಮಾತ ಉಂಡು. ಓ ಪಾಡಂಡ ಪಜೆ ಪಜಿ ಪಜಿರುಂಡತ. ಈ ಬುಳೆ ಕುಲೆ ಮಾತ ಅವು ಬುಳೆ ನಮ್ಮ ತಿನ್ಪಿನ ದೊಡ್ಕನಿ ಪಜಿರ್ನ ಕೊರ್ತೇರು ಆಯಡ ಆಯಡ ಪಾಡ್ಪಾದೇರು ಭೂಮಿಗೆ ಪೋನಗ ಅಂಚ ತನ್ನಾತಿಗೆ ಆಪುಂಡು ಐಕೆ ದಾಲ ನಡ್ರೆ ಇಜ್ಜಿ ಉಂದು ಮಲ್ಪೆರೆ ದಾಲ. ಆ, ಆ. ಅಂಚ ಮಾತ ಅಡೆ ಮುಟ್ಟ ಕಾರ್ನಿಕ ಬಲಿ ಚಕ್ರವರ್ತಿ ಇತ್ತಂಡು. ಉಂಡು. ಆಯ್ ಪಾಡ್ನವು ಕೊಡಿತೊಂದು ಬುಳೆ ಒಂದಿತ್ತು. ಉಂಟು. ಆ ಮಾತು ಕೊಡಿ ಇಡ್ಲ ಬುಳೆ ಇತ್ತಂತ. ಆ ಆ ಆತ ಆ ಸಂದರ್ಭಡ್ ದಾಲ ನಡ್ರೆ ಇಜ್ಜಿ. ಆತ ಶ್ರೀಮಂತ ರಾಷ್ಟ್ರ ಅದ. ಆತ ಇಡೀ ಲೋಕೋಡು ಕೊಡಿಗಡೆ ಆತ ಸಿಂ ಸಂಪತ್ತು ಬಲಿ ಚಕ್ರವರ್ತಿನ ಕಾಲ. ಆ, ಆ, ಆ. ಆತ್ ತುಳುವನಾಡು ಬುಳೆಸಲೆ ಭಾಗ್ಯ ಪೆರ್ಚಿದಿತ್ತಂಡು. ಪೆರ್ಚಿದಿತ್ತುಂಡು. ಐಶ್ವರ್ಯತ್ತಂಡು ಪಣೋಪದ್ಯ ಬದಿಕ ಭಾಗ್ಯಗು ಚ್ಯುತಿ ಇಜ್ಜಾಂಡು, ಒವೇ ರೀತಿದ ಅತಿವೃಷ್ಟಿ ಅನಾವೃಷ್ಟಿ ಇಜ್ಜಾಂಡು. ಇಜ್ಜಾಂಡ್. ಸುಖ ಸಂತೋಷಡಿತ್ತೆ. ಅಂದ್ ಅಂದ್. ಅತೆ ಅಂಚಿತ್ತಿನ ರಾಷ್ಟ್ರದ ಒಂಜಿ ಬಲಿ ಚಕ್ರವರ್ತಿನ ಕೊರ್ನ ಭಾಷೆ ತತ್ತಿನಕ ಅಕುಲು ಕಡಪುಂಡು. ಕಡಪುಂಡು. ಒಂಜಿ ಈರೊಂಜಿ ಬಲೀಂದ್ರ ಲೆಪ್ಪುನ ಪೊರ್ಲು ಬಾರಿ ಪೊರ್ಲು. ಈರ್ ಇಂಚ ಪಾತೆರ್ನಕ್ಲ ಅವುಲು ಪಾತೆರ್ನಕ್ಲ ಬಾರಿ ಪೊರ್ಲು. ಒಂಜಿ ಗಳಿಗೆ ವೀಕ್ಷಕರೇ ಬಲಿ ಬಲೀಂದ್ರ ಲೆಪ್ಪುನ ಪೊರ್ಲುನು ತುಕ. ಗಂಗೆ ನಾಮೇರಿ ನಮಗೊಂಡು ಎಂಟು ಗೋಡೆ ಪುಡ್ತು ಬುಲ್ಲು ಬದಲು ಜರಮೂರು ಲೋಕೋಡು ನೀಲಡ ಸಂಪುಗು ಪೆರ್ನೂಲು ಕಾವಿರದ ಪತ್ರ ಕಂಚಾಪುರ ದಡ್ಡನ ಚೌರಿ ಛಾತ್ರ ಜಪುಂಡಿ ಭೇದ ಮುಪ್ಪುಣ್ಣಿ ಗಿರಂದ ತನಕ ದಾರ ತೂಕುವರು ವರ್ತಮಾನ ಕೆಂಡ ರಾಜ ತಳ್ಳು ಮೂಜು ಕುತ್ಮುಡು ಮೂವೇರು ಬಡವು ಮಾನಿಕುಲು ಬಲಿಯಾಂದ್ರ ಮನುವರು ಬಲಿಯಾಂದ್ರ ಬಲಿಯಾಂದ್ರೆ ಜಾತಿ ಸಂಪೆಗಡು ನೀತಿ ಕ್ಯಾದಗಡು ಒಕ್ಕಾಯದ ಮಲ್ಲಿಗೆಡು ಉಡೇರ್ದು ವಾಲಕಾತೆ ಒಡಗುವೊಬ್ಬನಾಗಲು ಕೆನ್ನಗ ನಿನ್ನಾರ ಮನಡು ಕಲ್ತೇಗ ಸಾವಿರ ಬಂಗಾರದ ಪತ್ರ ಬೈಯಾಗ ಸಾವಿರ ಬಂಗಾರದ ಪತ್ರ ಪಿದೇಬೂರು ಸುದ್ದಿ ವರ್ತಮ ಏನು ಬತ್ತಿನಿಂದರು ಅವ್ವಾಣ ದಾವುದಾನ ಪೊಡನ್ನಗ ಸರ್ವದಾನ ಪೊಡ್ಚಿ ಎಂಕಾಲ ಕಾರಡು ಮೂಜಿ ಮುಟ್ಟು ಭೂಮಿ ಅಂದರು ನಿಕಾಲ ಕಾಲಾಗಿನ ನಿಕಾಲ ಕಾರಡು ಮೂಜಿ ಮುಟ್ಟು ಭೂಮಿ ದಾನ ಕೊಡುದು ದಾನ ಮಲ್ಪರಂದ ಕೆನ್ನಗ ಅರಕಿರ ತೋಡುವ ಅಪರೂಪ ಕೊಯ್ಪ ದೇವಲ್ಯ ಕಟ್ಟುವ ದೇವಲ್ಯ ಕರಿಪಂದುಡುವರು ಜರಡು ಪಡ್ಡ ಜರೆ ಜರೇಡು ಜರೆ ಕೊಂಡ್ಲಪ್ಪನಗ ಮೂಜಿ ಮುಟ್ಟು ಒಂಜಿ ಮುಟ್ಟು ಉತ್ತರ್ಪುಡು ದಾನ ಬಲಿಯಂದ್ರ ಪಂಡಿ ಪಾತರ ಕೊರಿದೈರ ಪಿರವಂಡನ್ನಗ ಪಂಡಿ ಪಾತರ ಕೊರಿದೈರ ಪಿರವಣೆಂದೆ ಗಂಗೆ ನಾಡಿ ಬಲವಂತರದ ವಾಕ್ಯೇಳು ಮಟ್ಟವರ ಕೆಂಜಿದ ತನ್ನೆ ದೆಟ್ಟ ಅರ್ಧ ಮುಟ್ಟು ಭೂಮಿದಾನಂದೇ ಮಾಣಿ ಕೃತಂಗ್ಲು ಪುಣ್ಯೋಗ ಬತ್ನಾಗಲಿಗೆ ಬಲಿಯಾಂದ್ರೆ ಪಾಪ ಪರದೆ ದೋಷ ತುಂಬ ಈ ಬಲಿಯಾಂದ್ರ ನೀರಾಜೋಡು ಧೀರ ಬಲಿಂದರು ಬಲಿಯಾಂದ್ರ ರಾಜೋಡು ಮಂಜ ಬಿತ್ತೋಡು ಸಾವಿರ ಬಲಿಯೋಡರವು ತೂಡು ಬೈ ಮುಟ್ಟು ಸುರು ಸುತ್ತವಾಡೋಡು ಸಿರಿದಿಯೋಡು. ಗೊತ್ತು ಜಾ ಸಾಕು ಆದಿತ್ತು ನಿಂಗೆ. ಆ ಹಾ ಹಾ ಸಾಕು ಅಣ್ಣು ಮಸ್ತ್ ಒಂದು ಆದಿತ್ತು. ಆ ಆ ಪೊರ್ತುಗೆ ಎಂಕ ಅವು ಗಟ್ಟಿ ಒಂದೇಟು ಸೊರಟು ಮಲ್ಪ ಪಂಡ್ರಲ ಆತಜಿ ಅಯ್ಯದ ಮಾಟೋಟ ಫಂತ ನಾವು ಮಾಟೋಟು ಬಾರಿ ಪೊರ್ಲಾತನು ಮೂಜಿ ಮುಟ್ಟು ಭೂಮಿದಾನ ಕೊರಂದಂಡ ಐಟ್ ದಾದ ಮಲ್ಪುವ ಅಂದಕೇನು ಹಾಂ ಅವು ಐತ ಬಗ್ಗೆ ಪಾತೆರ್ಗ. ನಮಸ್ಕಾರ, ಏರು ಪಾತೆರಂದುಲ್ಲ ರೋಲ್ತರು. ಹಲೋ. ನಮಸ್ತೆ. ನಮಸ್ತೆ ಸರ್. ಆ ಸರ್ ಯಾನ್ ಕುಮಾರ್ ಪಂದು ಸುರತ್ಕಲ್ದು ಪಾತೆರ್ನು. ಕುಮಾರಂದು ಸುರತ್ಕಲ್ದು ಪಾತೆರ್ನು. ಹಾ ಪನ್ಲೆ ಅಣ್ಣ ಪನ್ಲೆ. ಸರ್ ಎಂಕೊಂಜಿ ಜಿಜ್ಞಾಸೆ ಉಂಡು. ಹಾ ಅತ ಯಾನ್ ಪಂಡ ತುಳುನಾಡದ ಒಂದು ಒಂದು ಪ್ರೋಗ್ರಾಮ್ ಬೇಕಾದ್ರೆ ಎಂಕೊಂಜಿ ಇರದ ಕೇಂದ್ರ ನೀರು ಬಂದ ಆಯ್ತು ಮಸ್ತ್ ಅನುಭವ ಇತ್ತಿನಾರು. ಹಾ. ಈ ಎಂಕ್ಲೆಗ್ ಮಾಗಣ ದೈವ ಅಂದುಪ್ಪುಂಡು, ಹಾ. ಬೊಕ್ಕ ಗ್ರಾಮ ದೈವ ಅಂದುಪ್ಪುಂಡು, ಹಾ. ಬೊಕ್ಕ ಇಂಚ ಮಾತ ಮಸ್ತ್ ಉಪ್ಪುನಾಗ ಹಾ. ಈ ಎನ್ನ ಒಂಜಿ ಒಂದು ದಾದ ಪಂಡ ಇತ್ತೆ ಎಂಕನ ಜಂಸೊಟ್ಟು ಬರ್ಪುನ ಮಾಗಣ ದೈವ ಅಂದು ಜುಮಾಜಿ ಎಂಕನ ಸರಳ ಅಂದ ಜುಮಾಜಿ ಅಂದ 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 ಅಂಚೆನೆ ಬಪ್ಪನಾಡು ದುರ್ಗೆ ಆ ಈತ ಮಾಗನದ ನೂರುಗಳು ಕಟೀಲು ಇಂಚ ಅಂದುಂಡು. ಅಂಚೆ ಕೆಲವು ದೇವಸ್ಥಾನ ದೇವಸ್ಥಾನ ಉಂಡು ತಿಬಾರುಡು ಎಂಕ್ಲೆಗ್ ಮಾಗಣನ್ ಎಲ್ಲ ತೋಜ್ಯ ಐತದಾರ ಒಂಜಿ ದಾಲ ಎಂಕ್ಲೆ ದಾಲ ಇರ್ಪನುವರ ಸರ್. ಓಲು ತಿಬಾರ್ ತಿಬಾರು ದಾಲ ಮಾಗಣ ಅಂದ್ ಬರ್ಪುಜಿ ಅವು ಗ್ರಾಮ ದೈವ ಅಂತ ಅನ್ಪೇರು, ಗ್ರಾಮದ ತೊಂಜಿ ಇಲ್ಲದ ಮನಕನತ ದೈವ ಅಂತ ಅನ್ಪೇರು. ಹಾ ಹಾ ಅಂಚೆ ಐತ ಬಗ್ಗೆ ದಾಲ ಇರಂಗ್ ಪನ್ವರ ಪಂಡ ತಿಬಾರ್ ದುಂಬು ಕಟೀಲ್ಗ್ ಪೋವೊಂದಿತ್ತಿನ ಎಕ್ಕಾರ್ದ ಕೊಡಮಂದಿ ಅಂದ್ ಪನೊಂತೆರ್. ಅವು ಎಕ್ಕಾರ್ ಪಂಡ ಬಾರಿ ಮಲ್ಲ ಗ್ರಾಮಗೆ ಅವುಲ ಒಂಜಿ ದಾದನ ಉಂಡು ಐಕ್ ಇತಿಹಾಸ ಉಂಡು ಪನ್ಪೆರ್. ಹಾ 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 ಅಂಚೆ ಎಂಕ್ ಒಂಜಿ ಜಿಜ್ಞಾಸೆ ಆಂಡ್, ಈ ತಿಬಾರ್ ಪನ್ಪಿನ ಕೊಡಮಂದಾಯಿ ಅವು ಗ್ರಾಮೊಗ ಅತ್ ಅವು ಮನೆತನದ ದೈವನ ಅಥ ಕುಟುಂಬದ ದೈವನ ಅಂತ ಕೇಂದ್ರೆ. ಅಂದೆ ತಿಬಾರ್ ರಾಜನ್ ದೈವ ಪಣಪುನೆಕ್ ಇರೆಗ್ ಬೇತೆ ಸಾಕ್ಷಿಯೇ ಬೊರ್ಚಿ. ತಿಬಾರ್ದಲ ಎಕ್ಕಾರ್ದಲ ದೈವಳು ಒಟ್ಟಿಗೆ ಬೈದನು. ತಿಬಾರ ಗುತ್ತದ ತಿಮ್ಮತ್ತಿ ಕರಿವಲ್ ತಾಂಗಡಿ ಬರಿಕೆದ ದುಗ್ಗಣ ಕಾವೇರು ಇರುವೈಲ ದೇವರ ತಳಕು ಪಂತೇರು ಪರಕೆ ಕಟದೇರು ಮುಡಿಪು ಅವೆನು ಕೊಂಡು ಸಾಧ್ಯ ಮಲ್ಪೊಡು ಪಂಡದು ಅಕುಲು ಕಲ್ತೆಗೆ ಬೇಗದಾನೆ ಲಕ್ಕದು ಮೀದು ಮಡಿ ಶುದ್ಧಾದು ಅಕುಲು ಇರುವೈಲ ದೇವರ ತಲುಕುಬೋದು ತೀರ್ಥ ಕರಿಡ್ದು ಕೋರಿ ಮಿತ್ತ ಕರಿಡ್ದು ಬೋರಿ ಬತ್ತೊಂದು ಅಕುಲು ಬರ್ಪು ನಾವು. ಅಂಚೆನೆ ನಡ್ಯೋಡಿ ಗುತ್ತುಗು ಬನ್ನಗ ಬೊಳ್ಯಶ್ವತ್ಥದ ಮರತ ಮುದೆಲ್ಡು ಕೋರಿ ದೆಚ್ಚಿಲ್ಲ ಬೋರಿ ದೆಚ್ಚಿಲ್ಲ ಒರಿವುಲ್ಲಾಯ ಧರ್ಮದೈವ ಐವ ಧರ್ಮದೈವ ತೊಡಗುನ್ ಅಂಚಾದ ಬತ್ತದು ತಿಮ್ಮತ್ತಿ ಕರಿವಲ್ನ ಬೆರಿ ಬತ್ತೊಂದು ಬತ್ತದು ತಿಬಾರ ಗುತ್ತುಡು ಕೊನೆ ಊರುಂದಂಡ ತಾಂಗಡಿ ಬರಿಕೆದ ದುಗ್ಗಣ ಕಾವೇರಿನ ಬೆರಿ ಬತ್ತೊಂದು ಬತ್ತದು ತಾಂಗಡಿ ಬರಿಕೆದ ಕೊನೆ ಊರುಂಡ ಅಕ್ಲೆಗ್ ನಿಲೆಕಲೆ ಆಯಿರ ಜಾಗ ಹೋಗಂಡ ತಾಂಗಡಿ ಬರಿಕೆದ ಎಕ್ತರ ಗುಡ್ಡೆ ಹೋಗಂಡ ಏರಿಕೆದ ಯಾಗ ಗುಡ್ಡೆ ಸಾನ ತಿಬಾರ ಗುತ್ತುಡು ಮೂಡಾಯಿ ಬೇರಿಂಜ ಪಡ್ಡಾಯಿ ದೇರಿಂಜ ಬಲ್ಲಾರಗೋಳಿ ತಿಬಾರಸ್ಥಾನ ಮಠತ್ತ ಗುಡ್ಡೆ ಅಂದೆ ಪುದರ್ ಅಂಚಕಟ್ಟು ಅಂಚಾದ ಅವಳು ರಾಜ್ಯದ ಬಣಪಿನಕ್ ಅವಳು ಪದ್ನಾಜಿ ಗುತ್ತುಲುಲ್ಲ ಆ ಮಾತ ಗುತ್ತು ಬರಿಕೆ ಇತದ ಆಪಿನ ದೈವ ಆಯಿನೆಟ್ಟಾತ್ರ ಬೇತೆ ಬೇತೆ ಕಡೆತ ದೈವಳು ಬತ್ತವಳು ನೇಮ ಆಪಿನೆಟ್ಟಾತ್ರ ತುರಿಂಜ ತ್ಯಾಂಬು ಶೆಟ್ಟಿಯಲ್ಲ ಬಾಡ್ನಂಚಿತ್ತಿನ ವಿಷತ್ತ ಕಲ್ಲದ ಆಧಾರದ ಫಲ ಇತ್ತಿನೆಟ್ಟಾತ್ರ ಭಾರಿ ಪ್ರಾಚೀನ ಕ್ಷೇತ್ರ ಭಾರಿ ಕಾರಣಿಕದ ಕ್ಷೇತ್ರ. ಐತ ಬಗ್ಗೆ ನಮ್ಮ ಕೆಲವೊಂಜಿ ಇಂಚಿನ ಚರ್ಚೆಲು ಸರಿಯತ್ತು ಅಂತ ಎನ್ನ ಸರಿ ದಾಯಿ ಗೊತ್ತುಂಡೆ ಅವು ರಾಜನ್ ದೈವ ಆಯಿನೆಟ್ಟೆ ಅವಳು ತಿಗಲೆತ್ತಿನಾಗ ತಿಬಾರು. ಅವು ತಿಗಲೆತ್ತಿನಾಗ ತಿಬಾರು ಬಂಡ ಅಡೆವರೆ ಮುಟ್ಟ ಭಕ್ತರು ಬೊಳ್ಳದೋಪಾದಿಡು ಬರ್ಪುನ ಜಾಗೆ ಇನಿಕ್ಕುಲ ಆ ಜಾಗೆ ತುಲೆ ಬಂಗಾರ ಮುಚ್ಚುನಾತ್ ಸಂಪತ್ತು ಒರಿವುಳ್ಳ ಧರ್ಮದ ಐವರು ಸತ್ಯೋಳು ಕೊರ್ಪೇರು ಅವಳು ಪುದರ್ ಬಂಡ್ರೆಜ್ಜಿ ಸತ್ಯೋಳ್ನ ಆಂಡಲ ಅವಳು ಇನಿಕ್ಕುಲ ಮಣ್ಣೆ ದಾಯೆ ಮಡತನ ಸೇವೆ ನಡಪೊಡುಂದಂಡ ಪುಂಚದ ಮಣ್ಣತ್ತೆ. ಅಂಚಿನ ಭಾರಿ ಕಾರಣಿಕದ ಕ್ಷೇತ್ರ ಅಲ್ತೊಂಜಿ ಪುದರ್ ಬಂಡ್ರೆ ನಂಗೆ ಆತ ಭಯಮಿಗೆ ಬೊಕ್ಕ ಜಿಜ್ಞಾಸೆ ಎಕ್ಕಾರಿಡ್ದು ಬೋಡು ತಿಬಾರಿಡ್ದು ಬೋಡು ದೈವ ಆಯೇನೆ ದೈವ ಆಯೇನೆ ಒಂಜೇ ಕಡೆ ಹಿಡ್ದು ಬತ್ತನಾಯ್ ಅಕುಲೆ ಯಾನು ಏಕವಚನಡು ಪನ್ಪುನಲ್ಲ ಸರಿ ತಪ್ಪ ರಡ್ಡೆ ಜಿಜ್ಞಾಸೆ ಅಂಡ ಸತ್ಯೋಳು ಅಕುಲೆ ದಾಯಿಗೆಂಡ ಅಕುಲು ತುಳುನಾಡದ ಮಾಮಲ್ಲ ಕಾರಣಿಕದ ಸತ್ಯೋಳು ಯಾನು ಕಾಂಡೆ ಲಕ್ಕದು ಕಿನ್ನಿ ಮಜಲದ ಒರಿಬೆಮ್ಮೆರು ಮೂವರೆಲ್ಲ ಆಗ್ಲಿ ನೆನ್ನ ಧರ್ಮದೈವನು ಪ್ರಾರ್ಥನೆ ಮಲ್ತಂಡ ಬೊಕ್ಕ ಒರಿ ಉಳ್ಳಾಯ ಧರ್ಮದೈವ ಐವರು ಸತ್ಯೋಳೇನೆ ನಿರಂತರ ಪ್ರಾರ್ಥನೆ ಮಲ್ಪುಂಡು ದಾಯಗೆಂಡ ಅಂಚಿನ ಪವಿತ್ರ ಮಣ್ಣವು ಸೊಲ್ಮೇಲಣ್ಣ ಕರೆ ಮಲ್ತಿನಕ್ಕೆ ಅರೆ ಗೊಂಜಿ ಕೆಲವು ಜಿಜ್ಞಾಸೆ ಇಪ್ಪುಂಡು ನಮ್ಮ ಒಂದು ಬನ್ನಾಗ ಅಂಚ ಆ ಕ್ಷೇತ್ರದ ಬಗ್ಗೆ ಪಾಪ ಕೆಲವು ಜನಕ್ಕೆ ಗೊತ್ತಿಪ್ಪುಜಿ ಗೊತ್ತಾ ಅಂತ ಅವೇನು ಕೇನು ಬೇರೆ ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೋಲ್ತಿರೋದು. ನಮಸ್ಕಾರ ಸರ್ ನಮಸ್ತೆ ಪಲ್ಲಣ್ಣ. ಯಾನ ಉದಯಣ್ಣನ ಎಂಗ್ಲ ಉದಯಣ್ಣ ಹೇರೂರು. ಭಾರಿ ಖುಷಿ ನಿಖಿಲ ಉದಯಣ್ಣೆ ಕುಲ್ದೇರು ನಮ್ಮ ರಾಜೇಶ್ ರಾಜೇಶ್ ಪಲ್ಲೆ ನಿಖಿಲ್ ರಾಜೇಶ್ ಇಂದ ಹೇರೂರ್ದ ಎಂಚಾಪುಂಡು ಆರ್ನ ಬಲ್ಲಿಂದ್ರ ಲೆಪ್ಪುನ ಎಂಚಾಪುಂಡು ನಿಖಿಲ್ ಅಲ್ಪ ಆರ್ ಬಾರಿ ಎಡ್ಡೆ ಮಲ್ಪೇರು ಆರ್ನ ಇಡೀ ಎಂಕಲ ಊರುಡೆ ಆರ್ ಫೇಮಸ್ ಸರ್ ಅಂದ ಹಿರಿಯರ್ನ ಕಲ್ನ ಆಶೀರ್ವಾದ ಬೊಕ್ಕ ಅರ್ನ ಆಶದ ಎಂಕಲೆ ಅಂಕಲ್ ಅರ್ನ ಆಶದ ಎಂಕಲ್ ಇತ್ತನೆ ಟಿಂಗ್ಲಿಲ್ಲ ಇನ್ನಿಕ್ಲ. ಓ ಮಲ್ಲ ಬಾತೇರ ಮಲ್ಲ ಬಾತೇರ. ಆರ್ ಯಾರಣ್ಣಾರೆ ಗೊತ್ತುಂಡು ಬೊಕ್ಕ ಉದಯಣ್ಣೆ ಎಂಕಲ್ನ ಸಮಾಜಗಳ ಪಂಬದ ಸಮುದಾಯಗಳು ಒಂಜಿ ಎಡ್ಡೆ ರತ್ನ ಆರು ಮಸ್ತ್ ಎಂಕಲೆ ದುಮ್ಮಡ್ ಕಿಂಜಿ ನಿಂಚಿಲ್ಲ ಕೆಲವೊಂದು ವಿಷಯ ಮಸ್ತ್ ಹೆಲ್ಪ್ ಆಗ್ತಾರೆ ಎಂಕಲೆ ಅತೆ ಮಸ್ತ್ ವಿಷಯ ಇಡ್ಲ ಏನಣ್ಣ ಒಂಜಿ ತತ್ತು ಬೋಂಡ್ ಆಯ್ಕೆ ಒಂಜಿ ತಿರ್ಪತ್ ಬಾತಿರ್ನಾರ ವ್ಯಕ್ತಿ ಯಾರು. ಓಹೋ, ಆತ ಬುದ್ಧಿ ನೀತಿ ಪನ್ಪುನ. ಸರ್, ಅಯ್ಯನ ವಿಷಯ ಪ್ರೋಗ್ರಾಮ್ ಏರ ಪಂಡೇರ ಐಕ ವಿಷಯ ಪಾಡ್ತೀನಿ ಸರ್. ನಿಕುಲ್ಲ ಏನೋ ಒಂಜಿ ಸರಿ ಮಂಡಲ್ ಪಂಚಾಯತ್ ಮೆಂಬರ್ ಮಲ್ತದೇರು, ಊರ್ದಕ್ಲು ಮತ್ತೆ ಓಟ್. ಊರ್ದಕ್ಲು, ಇರೇ ಪೂರ ಇರೇನ ಬುಲೆಪದೇರು ಅಕುಲ. ಅಕುಲ ಓಟ್. ಹೆಲ್ಪ್ ಹೆಲ್ಪ್ ಆಗ್ತಾರ ಟೈಮ್ ಎಂಕ್. ಅತೆ. ನಂದು ಬಾರಿ ಎಡ್ಡೆ ಜನ ಎಂಕಲ್ಲ. ಹಾ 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 ಆ, ಆವಡೆ ಸರ್, ನಿಖಿಲ್ನ ಬಾರಿ ಖುಷಿ ಈ ಆಯ್ತು ಸರ್, ಒಂಜಿ ಏನೇ ಮೋಕೆದ ಮಾಡೋದು? ಪಾತೆರನ ಅರಿಗೆ ಮಲ್ಲ ಅಭಿನಂದನೆ. ಖಂಡಿತ. ಸರ್, ಆತ ಇರಲ್ಲ ಒಂಜಿ ಅಭಿನಂದನೆ ಸರ್. ಇರ್ನ ಪ್ರೋಗ್ರಾಮ್ ಯಾಪಲ ತುಪ್ಪೆ. ಹಾ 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 ಇರ್ನ ಒಂಜಿ ಫಿಲ್ಮ್ ಬತ್ತಿತ್ತನದೆ. ಬಲಿಪೆ. ಹಾ, ಅಂದಂದು ಸರ್, ಅವು ಒಂಜಿ ಬಾರಿ ಖುಷಿ ಉಂಟು ಸರ್. ತೂತುಜ್ಜಿ ಆಣ ಇರ್ನ ಪಟ ತೂದು ಹೆಂಗ್ ಖುಷಿ ಉಂಟು. ಆತ ಈರ ಬಲಿಪೆ ಈರ್ ನೆಟ್ಟುದುಲ್ಲೈತೆ ನಮಕ್ ಆ, ನಮಕ್ ಐಕೆ ಎಂಜ ಪನ್ಪೇರು ಇತ್ತೆ ಮೊಬೈಲ್ಡ್ ಬರ್ಪುಂಡವು ತೂಲೆ. ಹೆಜ್ಜಿ ಸರ್, ಇರ ಇರ್ನ ಪ್ರೋಗ್ರಾಮ್ ದುಮ್ದಪುರ ದೈವದಪುರ ಪ್ರೋಗ್ರಾಮ್ ಏನ ಯಾಪಲ ತೂಪೆ ಇರ್ನ. ಆ, ಅವೊಂಜಿ ಬಾರಿ ಖುಷಿ ಸರ್, ಇರ್ನ ಪ್ರೋಗ್ರಾಮ್ ಯಾಪಲ ತೂಂದಿಪ್ಪ. ಅವು ಈರ್ ನಮ್ಮ ಟಿವಿಗೆ ಮಲ್ಲ ಕೃತಜ್ಞತೆ ಬನೋಡು ಲಾಕ್ಡೌನ್ ಸಂದರ್ಭಡು. ನಮ್ಮ ಟಿವಿ, ನಮ್ಮ ಟಿವಿ ನಾನು ಇರ್ನ ಇರ್ನ ಈರೊಂಜಿ ಏನೋ ದೈವ ದೇವರನ ಬಗ್ಗೆ ಇರು ಮಸ್ತ್ ಬಂಕಲ ಒಂದು ಪಣ್ಪರ ಏನೋ ವಿಷಯ ಇಡ್ತಿಲ್ಲ ಅದ್ರ ಬಗ್ಗೆ. ದೈವದ ಕಲ ಕಾರ್ಯಕ್ರಮ ಬಯಲು ವಿಶ್ವವಿದ್ಯಾನಿಲಯ ಒಂಜಿ ಪುಗರ್ತೆ ಬರೊಡ್ಡ ಐಕ್ ನಮ್ಮ ಟಿವಿದ ಇಡೀ ದನಿಕುಲೆರ್ದು ಬತ್ತಿನ ಇಡೀ ತಂಡ ಕಾರಣ. ಅಂದಂದೆ ಸರ್. ಪ್ರತಿದಿನ ಲಾಕ್ಡೌನ್ ಸಂದರ್ಭಡ್ ಪ್ರತಿದಿನ ಮಧ್ಯಾಹ್ನ ಜನಕ್ಲಗಿಂಜ ಎಡ್ಡೆ ಸಂದೇಶ ಕೊರಂತ ನಾನು ಒರಿಪೋಡು ಬಣ್ಣದಿತ್ತೆ ಎಂಕುಲು. ಹೆಜ್ಜೆ ಸರ್. ಶನಿವಾರ ಶನಿವಾರ ಮಲ್ಪುನಿತ್ತೆ. ಹೆಜ್ಜಿ ಸರ್, ಅವು ಅವು ಯಾನ ಎದಾಲ ಪ್ರೋಗ್ರಾಮ್ ಇರ್ನ ಎದಾಲ ಟಿವಿ ಅಂತ ತೂಪೆ ಸರ್. ಆಡ ಒಂಜಿ ಏನೇ ಆಡು ಎಂಕಲ ಒಂಜಿ ಊರ್ದ ಒಂಜಿ ವ್ಯಕ್ತಿನ ಕುಲ್ಲದರತ್ತೆ, ಅವು ಖುಷಿ ಆಣ ಎಂಕಲೆ. ಆವಡೆ ಆರು ಬಾರಿ ಮುಗ್ದೆ ಬೊಕ್ಕ ದೈವಾರಾಧನೆ ಬಗ್ಗೆ ಜ್ಞಾನ ಇತ್ತಿನಾರು. ಊರುಡು ಎಂಕಲ ಬಾರಿ ಎಡ್ಡೆ ಜನ. ಹಾ, ಆವಡೆ. ಹಾವ್ ನಿಕುಲ್. ಕರೆಮಲ್ತಿನಕ್ ಸೊಲ್ಮೇಲು. ಆ ಸೊಲ್ಮೇಲು ಉದಯಣ್ಣ. ಜನಕಲ್ನ ಈ ಅಭಿಮಾನದ ಪಾತ್ರೆದ ಮಿತ್ತು ಮಲ್ಲ ಆಶೀರ್ವಾದ ಬೇತೆಜ್ಜಿ. ಖಂಡಿತ ಖಂಡಿತ. ಅವು ಅವೇ ಮಲ್ಲ ನಾನು ಸನ್ಮಾನ. ನಂಬುದಿನ ಅವೇನೆ ಹಿರಿಯರ್ನ ಕಲ್ನ ಆಶೀರ್ವಾದ ಅಲ್ಲ, ಬೊಕ್ಕ ಊರ್ದ ಕಲ್ನ ಸಹಕಾರ ಅವು ಪೂರ ನಂಗೆ ಇತ್ತಂಡ ಮಾತ್ರ ನಮ್ಮ ಮತ್ತೆ ಒವ್ವು ಆ ಸಭೆಕುಲ ಪೋಲಿ ಒಯ್ರೆಗ್ಲ ಒಂಜಿ ಕೆಲಸ ಮಲ್ತ್ ಕೊರ್ಪಿನ ಅಂಡಲ ಮಲ್ತ್ ಕೊರು. ಮಲ್ತು ಕೊರಲಿ. ಇಜ್ಜಿನ. ಉದಯನಿತ್ಯ ಬಲೀಂದ್ರನ ಕತೆ ನಂಬರ್ ಪುಂಡು. ಬಲೀಂದ್ರೆ ಮೂಜಿ ಮುಟ್ಟು ಭೂಮಿ ದಾನ ಕೊರಂಡ ಇಟ್ಟು ದಾನೆ ಮಲ್ಪಾರ ಎಂದು ಕೇನ್ವೇರು. ಐಕ ಬೆರಣ ಅತ್ತಂಡ ಮೂವೇರು ಮಾನಿಕಲ್ನ ಉತ್ತರದಾದ? ಉತ್ತರ ಅವೇ ಕೆರೆ ಕಟ್ಟುವ, ದೇವಸ್ಥಾನ ಕಟ್ಟುವ, ಪೂ ಪೂ ಮುನ್ನು ಬುಲೆಪುವ. ಪುರ್ಪ ಪುರ್ಪ ಬುಲೆಪು ಬುಲೆಪರ ನೀರು ಬೋಡು ಕಿರೆ ಬೋಡು. ಆ ನೀರನ್ನು ಕೊಡೋದು ದೇವರಿಗೆ ಮೈಪುವ, ದೇವಸ್ಥಾನ ಕಟ್ಟುವ, ಅಂಚ ಅಂಚಿನ ಒಂದು ಕೆಲಸ ಮಲ್ಪುವ. ದೇವರಿಗೆ ದೇವಲ್ಯ. ದೇವಲ್ಯ ಕಟ್ಟುವ. ದೇವಳಿಗೆ ಬದಿಮಾಡ. ಹಾ, ಅವು ಪೂರ ಮಲ್ಪುವ ಅಂತ ಹೇಳುದು. ಅರಕೆರೆ ತೋಡಾವ. ತೇಕೆ ಪೂತ ಲಚ್ಚಿಲ್ ಮಲ್ಪಾವ. ಮಲ್ಪುವ. ಅತೆ. ಅಂಚ ಮಾತ. ಅವೇನು ಪೂರ ಮಲ್ಪಾವ, ಮೂಜಿ ಮುಟ್ಟು ಭೂಮಿ ದಾನ ಕೊರ. ಯಾವ ಅಂಚ ಅವೇನಕ್ಕೇನು ಬೊಕ್ಕ ಇತ್ತೆ ಬಲೀಂದ್ರನ ನಮಕ್ ಕತೆ ಇರ್ ಪಂಡರ್. ನಮ್ಮ ಉಡುಪಿದ ಮರ್ಗಿಲುಗಳ ಕುಡ್ಲದ ಮರ್ಗಿಲುಗಳ ಬಲೀಂದ್ರನ ಪರ್ಬದ ಒಂಜಿ ದಿನ ವ್ಯತ್ಯಾಸ ಉಪ್ಪುಂಡು. ಅವು ಎಂಚ? ಅವು ಎಂಚ ಪಂಡ್ದು ಏರ್ಲ ಪಂತಿನ ಮೂಜಿ ದಿನತ ಪರ್ಬ. ಅಂದ್ ಏರ್ಲ ಪಂತಿನ ಆಯ್ತ ಬಗ್ಗೆ. ಆಂಡ ಅವು ಸು ಮೂಲ್ಕಿದ ಸುದೆ ಉಂಡತ. ಆ ಸುದೆಡ್ದು ಈ ಮೇಟ್ ಮಾರಿನ ಮನದಾನಿ ಮನ್ಪುಗ ಪರ್ಬ. ಅವು ಬಲಿ ಬನ್ನಾಗ ಪುಲ್ಯಾಂಡ್ ಇಂಚಿನ ಒಂಜಿ. ಪುಲ್ಯಾಂಡ್ ಬಲಿ ಇಂಚಿ ಬನ್ನಗ. ಪುಲ್ಯಾಂಡ್. ಪುಲ್ಯಾಂಡ್ ಅನ್ಪಿನ ಒಂಜಿ. ನಿಖಲ್ನ ರಡ್ನೇ ದಿನ ತಾನೆ ಬಲಿ ಲೆಪ್ಪುನ, ಮೂಜಿನ ದಿನ ತಾನೆ ಲೆಪ್ಪುನ? ಎಂಕಲ್ನ ಪ ದುಮ್ಮಿನ ದುಮ್ಮ ಮರಣದ ದುಮ್ಮಿನ ಸಾ ನೀರು ಮೀಪಿ ಪರ್ಬ ಸುರುತಾನಿ. ಆಯ್ತ ಮನದಾನಿ. ಮನದನಿ ಅಮಾಸೆ ದಾನಿ ಲೆಪ್ಪುನು. ನಿಖಲ್ನವಲ ಅಮಾಸೆ ದಾನಿ ಲೆಪ್ಪುನು, ಕುಡ್ಲಡ ಅಮಾಸೆದ ಮನದಾನಿ. ಮನದಾನಿ ಲೆಪ್ಪುನು. ಮನದಾನಿ ಲೆಪ್ಪುನು. ಅಂಚ ಅಲ್ತ್ರದ್ದು ಬನ್ನಾಗ ಒಂಜಿ ದಿನ. ಒಂಜಿ ದಿನ. ಬಾರ್ಕೂರ್ದು ಮಂಗಳೂರು ಬನ್ನಾಗ. ಮೂಲ್ಕಿ ಸುದೆದ ಅಂಟ ಪುಲ್ಯಾಂಡ್ ಅನ್ಪಿನ ಮೂಲ್ಕಿದ ಸುದೆ ಹಿಡ್ದದ ಅಂಟನ ಬೆಲ್ಲಿಂದ ಪುಲ್ಯಾಂಡ್ ಅವು ಮಾನದಾನಿ ಮಲ್ಪುಗ ಪರ್ಬ. ಅಂಚ ಒಂಜಿ. ಅಂಚ ಇತ್ತೆ ಈ ಬಲೀಂದ್ರ ಲೆಪ್ಪುನ ಕ್ರಮ ನಿಖಲ್ನಲ್ಪ ಒಂಜಿ ಭಾರಿ ರೀತಿ ಪರ್ಬದಾನಿ ವಾ ರೀತಿ? ಪರ್ಬದಾನಿ ಎಂಕುಲು ಅಂಚು ಬಡಕಾಯಿ ಬಾರ್ಕೊರ್ದ ಅಂಚೆ ಕನ್ನಡ ಹೋಟ್ಲಲ್ಲಿ ಲೆಪ್ಪೇರು. ಅಂದ. ಕನ್ನಡ ಹೋಟ್ಲು. ಹಲಿ ಕೊಟ್ರು ಬಲಿ ಕೊಟ್ರು ತಮ್ಮ ರಾಜ್ಯಕ್ಕೆ ತಾವೇ ಬಾ ಕೂನ್ ಬಂದು ಪಂಡ್ರು. ಹಾ ಹಾ ಹಲಿ ಕೊಟ್ರು ಬಲಿ ಕೊಟ್ರು ತಮ್ಮ ರಾಜ್ಯಕ್ಕೆ ತಾವೇ ಬಾ, ಕನ್ನಡ. ಕನ್ನಡ. ಒಂದು ನಮ್ಮ ತುಳು ತಾಂಡ ಓ ಬಲೀಂದ್ರ ಓ ಬಲೀಂದ್ರ ಇಂಚ ಮುಲ್ಪ ಇಂಚ ಲೆಪ್ಪುಂಡು ಅಂಚೆ. ಅಂಚೆ. ಮೂರು ತಕ್ಕ ಪರ್ಬ ಕಣ ಬಲಿ ಕಣಲ ಕೂನ್ ಬಂಡು. ಆ ಜಾಲ ಬಲಿ ಕಣಲ ಈ ಜಾಲ ಬಲಿ ಕೊನಲ. ಅಂಚೆ. ಬಲ್ಲ ಬಲ್ಲ ಕೂಪಾಡಲು ಲೆಪ್ಪುನ. ಹಾ ಹಾ ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂವಾನಗ. ಅವು ಪೂರ ಸುಮಾರು ಪಣುಲಿ ಪಣ್ಪಿನ. ಅವು ಪೂರ ಬಂಡದು ನಾಮೇರಿ ನವಕೊಂಡು ಕೇತು ಅವೇನು ಪಾಡ್ದನಲ್ಲ ಪಣುಲಿ. ಅವೇನು ಪಂಡದು ಆಕೇರಿ ಪಂಡ. ದೀಪ ಕಂಬನ್ ಪಂಡದು ಈ ಕಂಬಳದ ಕಂಡೋಲೆ ನೆಟೆ ಬಲಕಿ ಮರ ಸಾನಾದಿಗೆ ಬಣ್ಪೇರು. ಹಾಂ. ನಿಖಲ್ ಅಲ್ಪದಾದ ಬಣ್ಪೇರು ಏಕೆ? ಐಕ್ ದೀಪದ ಕಂಬ, ಈ ಕಂಬಳದ ಕಂಡು ಒಂದು ಎಟ್ಟು ಮತ್ತೆ ದೀಪದ ದೀಪದ ಕಂಬ ಆ ರೀತಿ ಐಕ್ ಬಜಿಲ್ ಪಾಡ್ನು ಮತ್ತೆ. ಹಾ, ನಮಸ್ಕಾರ. ಏರು ಬಾತಿರಂದಲ್ಲ ಒಂಚೂರು ಟಿವಿದ ಸ್ವರ ಅಂತ ಕಮ್ಮಿ ಅಲ್ಪಲೆ. ಹಲೋ. ಅಣ್ಣ, ಟಿವಿದ ಸ್ವರ ಅಂತ ಬಂದ್ ಮಲ್ಬಾರ. ಹಾ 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 ಹಾ. ಹಾ, ಪನ್ಲೆ, ಏರ್ ಬಾತಿರ ಉಲ್ತರದು. ಹಾ, ನಾನು, ಹಲೋ, ನಮಸ್ತೆ. ನಮಸ್ಕಾರ. ಹಾ, ನಮಸ್ತೆ. ಹಾ. ನಾನು ಉಡುಪಿ ರಮೇಶ್ ಪಂಡಿತ್. ಹಾ, ರಮೇಶ್ ಅಣ್ಣ, ಬನ್ಲೆ. ಹಾ. ನಿಖಲ್ನ ಉದಯನ್ ರೀ. ಹಾ ಹಾ, ಸರಿ ಸರಿ. ಮತ್ತೆ ಎಂಕೊಂಜಿ ಜಿಜ್ಞಾಸೆ ಉಂಟು, ಒಂಜಿ ಪ್ರಶ್ನೆಗೆ ಏನ್ರ ಉಂಟು. ಹಾ, ಪನ್ಲೆ ಪನ್ಲೆ. ಈ ಕ್ಯಾಲೆಂಡರ್ ಹ್ಮ್ ಚತುರ್ದಶಿ ದಾನೆ ಬಲೀಂದ್ರ ಪೂಜೆನ ಪಂಡದುಂಟು. ಚತುರ್ದಶಿ ದಾನೆ ಬಲೀಂದ್ರ ಪೂಜೆ ಲೆಪ್ಪನ ಸರಿಯಾ? ಹಾ, ನರಕ ಚತುರ್ದಶಿ ದಾನಿ ಬಲೀಂದ್ರ ಲೆಪ್ಪನ ಸರಿ. ಅವು ಇತ್ತೆ ಗಲಿಗೆದ ಲೆಕ್ಕಾಚಾರ ಇಪ್ಪುಂಡು. ಅಂದ್. ಅಂಡ ಅಂಡ ಹಿರಿಯರು ಪಂಡ್ತೀನಿ, ಸೂರ್ಯೋದಯ ಒಂಜಿ ಗಳಿಗೆ ಎತ್ತಂಡ ಅವು ಇಡೀ ದಿನ ಅನ್ವಯ ಸೇರ್ಬಂಡದು ಉಂಡು. ಹಾ ಹಾ ಅಂದ್. ನಮಕ್ ಎಂಚ ಗೊತ್ತುಂಡು ಯಜಮಾನ್ರೆ, ಸುರುತಾನಿ ನರಕ ಚತುರ್ದಶಿ. ಆಂಡ ಸಾವಿರ ಲೆಪ್ಪುನ ಸರಿಯಾ? ಐತ ಮನದನ್ ಲೆಪ್ಪು ನಮ್ಮ ಆನಿ ಲೆಪ್ಪೆರಿಜ್ಜಿ. ಆನ್ ಲೆಪ್ಪರಿಜ್ಜಿ. ಅಂದ್. ಈರ ಟಿವಿದ ವಾಲಿ ಒಂಚೂರು ಎಲ್ಲಿ ಬಂದ್ ಮಲ್ಬಾರ. ಹಾ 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 ಹಾ. ಮಲ್ತಾರ. ಹಾ ಹಾ, ಸರಿ ಸರಿ. ತೂಲೆ, ಕ್ಯಾಲೆಂಡರ್ ನಮಕ್ ಒಂಜಿ ವೈದಿಕ ಪರಂಪರೆ ಮುಖೇನ ಅಕುಲು ಗಳಿಗೆ ಅವು ಪೂರ ತೂದು ಮಲ್ಪೆರ್, ಅವು ಸಮನೆ, ಅವು ಹತ್ತು ಬಣ್ಪಿನ. ಹತ್ತು ಪಂಪಿನತ್ತೆ. ನಮ್ಮ ಎಂಚಗೆಂಡ ನಮ್ಮ ದಿನತ ಲೆಕ್ಕಾಚಾರಗು ಬೋಪ. ಅಂದ್ ಅಂದ್ ಅಂದ್. ನಮ್ಮ ಸುರುತ ದಿನ ನಮಗೆಂಚ ತುಳುವೆರೆಗೆ ಸುರುತ ದಿನ ತಾನೇ ನೀರ್ಮೀಪಿ ಪರ್ಬ. ನೀರ್ ಮೆಪ್ಪಿನ ಪರ್ಬ. ಆನಿ ನರಕ ಚತುರ್ದಶಿ. ಅಂದ್ ಅಂದ್. ಐತ ಮನದನಿ ಹಿರಿಯಾಕ್ಲೆ ಬರ್ಬ. ಹಾ ಹಾ ಹಾ. ಆನಿ ಬಲಿಂದ್ರ ಲೆಪ್ಪೊಲಿ. ಲೆಪ್ಪುಲೆ. ಐತ ಮನದಲ್ಲ ಲೆಪ್ಪೊಲಿ. ಹಾ ಹಾ ಹಾ. ಅಂಡ ನೀರ್ಮೀಪಿ ಪರ್ಬದ ಲೆಪ್ಪೆರೆಜ್ಜಿ. ಅಂದ್ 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 ಅಂದ್. ಅಂದ್. ಯಾರು ಬೇಗ ಪಂಪಿನ ಬಂಡ ದುಮ್ಮದ ಹಿರಿಯರ ನಗಲು ಹಿರಿಯರ ನಗಲು ಪಣದ ತೇರು ಸೂರ್ಯೋದಯ ಒಂಜಿ ಗಳಿಗೆ ಎತ್ತನಲ್ಲ, ಅವು ಇಡೀ ದಿನ ಅನ್ವಯಿಸ್ತದೆ ಪಂಡ ಅಂಚ ಪಣದಿಲ್ಲ. ಅಮಾಸೆ ಅವು ಬತ್ತಿದ್ರ ಇಷ್ಟ ಸರಿಯಾ ಪಂಪಿದೆ. ಸರಿ ಸರಿ. ಅಂದ ಅಂದ. ಈ ಗಳಿಗೆದ ಲೆಕ್ಕಾಚಾರಡು ಒಂಜಿ ಗಳಿಗೆ ಅಮಾಸೆ ಬತ್ತನ ಮಲ್ಪೊಲಿ ಇಂದು ಬಣ್ಪೇರು. ಅಂಚಲ ಬಂಡ್ಪೇರು, ಇಂಚಲ ಬಂಡ್ಪೇರು. ಅಂಚಲ ಬಣ್ಪೇರು. ಅಂದ್. ಅಂಚಂದು ನಮ ಎಂಚ ಲೆಕ್ಕಾಚಾರ ಮಲ್ಪುನು, ನಮಕ್ ಸುರುತ ದಿನ ನೀರ್ಮೀಪಿ ಪರ್ಬ. ಅಂದ್. ನಂಕ್ ಈ ಗಳಿಗೆ ಸಂಖ್ಯೆ ನಾನೊಂಜಿ ಬೊಕ್ಕೊಂಜಿ ನಮ್ಮ ಮುಗ್ದೇರು. ಅಂದ್ ಅಂದ್. ಅವೇನು ಪಂಚಾಂಗ ತೂಪುನಾಥ ಮಲ್ಲ ಜ್ಞಾನಿಲು ನಮತ್ ನಮ್ಮ ಹಿರಿಯಾಕುಲು ಇನ್ನಿತ ದಿನ ನೀರ್ಮೀಪಿ ಪರ್ಬ. ಅಂದ್ ಅಂದ್. ಅಮಾಸೆದಾನಿ ಎರಿಯಾಕ್ಲೆ ಬರ್ಬ. ಹಾ. ನಮ್ಮ ಎರಿಯಾಯಿನೇ ಬಲೀಂದ್ರೆ ಬರ್ಪೆ. ಹಾ. ಅರೇನು ಕಂಡ ಕಂಡ ಕೊಲ್ತಿರಿ ಊರ್ದು ಇಲ್ಲ ಜಾಲ್ಡ್ ನಂದಾದೀಪ ದೀದು ಬಲಕಿ ಮರ ಸಾನಾದಿಗೆ ನಡೆದು ಹಾ. ಕುಟುಂಬ ಸಂಸಾರ ಸೇರ್ದು ಒಟ್ಟುಗಟ್ಟಿ ಬೊಡಿ ಬಜಿಲನ್ನು ದೀದು ಬೊಡಿ ಬಜಿಲು ಕೈಟು ಬತ್ತದು ಬಲೀಂದ್ರ ಲೆಪ್ಪುನು ಬಲ್ಲ ಬಲೀಂದ್ರ. ಸರಿ ಸರಿ. ಆಟಿದ ಅಮಾಸೆಗೆ ಸೋಣದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿ ಬರ್ಬೇಕು ಬಲ್ಲ ಅಂತ. ಹಾ ಹಾ. ಅವೇ ಮುಲ್ಕಿ ಸುದೆ ಕಡತದ ಕುಡ್ಲಾಗ ಬನ್ನಾಗ ಒಂಜಿ ದಿನ ತಡ ಅಂಡ ಐತ ಮನದಲ್ಲಿ ಹಾ. ಕೈ ಕಂಜಿಲೆ ಬರ್ಬೋದ. ಹಾ ಹಾ. ಹ್ಮ್ ಹ್ಮ್. ಹಾ. ಸೊಲ್ಮೇಲಣ್ಣ ಕರೆ ಮಲ್ತೇನಕ್ಕೆ. ಸರಿ ಸರಿ, ಓಕೆ. ಹಾ, ಸರಿ. ಮೇರೆ ಉದಯನ ನಿಖಿಲ್ ಅಂಚಿ ಬರ್ಪೇರಾ ಬಲೀಂದ್ರ ಲೆಪ್ಪರೆ? ಉದಯಣ್ಣನ ಯಾನು ಇನ್ನೇ ತುಯಿನಿ ಗೊತ್ತದ ಯಾರಲ್ಲ ಬಾರಿ ಅರೆಗಳ ಸೊಲ್ಮೇಲ ಅವೇ. ಹಾ, ಸೊಲ್ಮೇಲೆ ಸೊಲ್ಮೇಲೆ. ಅರೆಗ ಒಂಜಿ ಸೊಲ್ಮೇಲ ಬೊಕ ಇರೆಗ್ಲ ಸೊಲ್ಮೇಲ. ಸೊಲ್ಮೆ ಸೊಲ್ಮೆ. ಸೊಲ್ಮೆಲೆ. ಸೊಲ್ಮೆ. ಹಾ, ಹಾ. ಒಂದು ಪೂರ ಕೆಲವೊಂಜಿ ಸರಿ ಅಣ್ಣ, ಸೊಲ್ಮೇಲೆ ಕೆಲವೊಂಜಿ ಜಿಜ್ಞಾಸೆಲಿಪ್ಪುಂಡು ನಮ್ಮದಾಯಿ ರಡ್ಡು ದಿನತ ಪರ್ಬ. ಅಂದ್. ಕೆಲವು ದಿನ ಅಷ್ಟೇಂ ಬತ್ತನ್ ರಡ್ಡು ದಿನ. ಹಾ. ಆ ಲೆಕ್ಕತ್ ಯುಗಾದಿದಾಯಿ ರಡ್ಡು ದಿನ ತುಲೆ ನಮ್ಮೆಟ್ಟು ಚಾಂದ್ರಮಾನ ಸೌರಮಾನ ಅಂದ್ರೆ ಅಡ್ಡ ಕ್ರಮ ಉಂಟು. ಅಂದ್. ಅವು ಸರಿಯೇ, ಸೂರ್ಯ ಚಂದ್ರೆ ಸರಿಗೆ ಉಂದುದಾಯ ತಪ್ಪಾಪುಂಡು ಅಂಚಾದ ತಪ್ಪುಂದು ಜಿಜ್ಞಾಸೆ ಮಲ್ಪರೆ ಜನ ನಮತ್. ನಮತ್ ನಮತ್. ನಮ ಐಕತ್. ನಂಗ್ ನಂಗ್ ಅವ ಅಧಿಕಾರ ಅನ್ವಯ ಆಪಿನವ. ಅನ್ವಯ ಇಜ್ಜಿ ಅವು ಅವೇನು ಗಳಿಗೆ ತೂಪ್ದು ಮಲ್ತೊಂದು ಮಲ್ತೊಂದು ಬೋಪನಲ್ಲ. ಗೊತ್ತಾಪುಜಿ ಅವು. ಅಂಚಂದು ಗಳಿಗೆ ತೂದು ಇದಮಿತ್ತ ಮುಂದೆ ಏರ್ಲ ಪಂಡೆರಡ ಐಕ್ ನಮ್ಮ ಜೈಯೆ ಜೈ. ಒಪ್ಪುವ. ಆತು. ಅವ ತಪ್ಪುಂದು ಬಂಡ್ರೆ ಬಂಡ್ರೆ. ಯಾಕೆಂದ್ರೆ ಏಪ ಸೂರ್ಯಚಂದ್ರೆ ಸತ್ಯ ಸತ್ಯ ಅಕುಲ್ ಸತ್ಯ. ಅದೇ ಮುಟ್ಟ ಶಾಸ್ತ್ರಲ ಸತ್ಯನೇ. ಸತ್ಯ. ಅವೇನು ಸುಳ್ಳುಂದು ಬಂಡ್ರೆ ಆಪುಜಿ. ಅಂಡ ಕೆಲವು ಶಾಸ್ತ್ರ ಕೆಲವು ಅನುಕೂಲ ಶಾಸ್ತ್ರ ಅಂದ್ ಇಪ್ಪುಂಡು. ನಮ್ಮ ಪದ್ಧತಿ ಈ ರೀತಿ ಬೋಪನ ಕ್ರಮ. ಉದಯಣ್ಣ, ನಮ್ಮ ಬಲೀಂದ್ರ ಲೆಪ್ಪು ನಾನು ಈ ಬಜಿಲು ಉಂಡತ್ತೆ ದುಂಬುದ ಕಾಲುಡು ಬಜಿಲು ವಾ ರೀತಿ ನಮ್ಮ ನಿಖಿಲ್ನಲ್ಪನೆ ತಾಯರು ಮಲ್ತೊಂದು ಮಲ್ತೊಂದಿತ್ತಾರೆ ಅಂಚಿನ ಕ್ರಮದ ಲೆಕ್ಕನ. ಅಂಚಿನ ಅವು ಯಾನ್ ಮಸ್ತ್ ಪಿರಾವ್ ಯಾನ್ ಯಾನ್ ಬೈ ಎಲ್ಲಿ ಪನ ಕೇಂದ್ರ ಯಾನ್ ಅಂಚ ಅವು ಗುದ್ದು ಇಲ್ಲಡೆ ಬಜ್ಜಿಲ್ ಎಡ್ತದೆ. ಮತ್ತೆ ಮಲ್ತೊಂತೇನೆ. ಇರೆಗ್ ಸಾಗೋಲಿ ಉಂಡ ಅವು ಕಾರಣ ಏನು ಗೊತ್ತುಂಡೆ, ಹೊಸ ಬಾರ್ಡ್ ಮಲ್ಪಡು, ಹೊಸ ಬಾರ್ಡ್ ಮಲ್ಪಡು ಪರ್ಬ ಬಂಡ ಹೊಸ ಬಾರ್ನ್ ದುಮ್ಮತ ತಿನ್ಪಿನಿ ಪರ್ಬೋಗು ಪರ್ಬೋಗು ತಿನ್ಪ. ನಮ್ಮ ಬಾರ್ದ ಅರಿ ಆಡು ಅಡ್ಡೆ ಆಡು ಎಂಚಿನ ಮಲ್ಪನಾಡಲ್ಲ, ಸುರುಟು ತಿನ್ಪಿನಿ ಪರ್ಬೋಡು ಮಾತ್ರ. ಓ ನಮಕ್ ಪೊಸಾರಿ ಉಂಡಿನ ಪರ್ಬೋಗು. ಆಂಡ ಇತ್ತೆ ನಮ್ಮ ಚೌತಿಗ್ ನೆಕ್ ಪೂರ ತಿನ್ಪತ್ತೆ. ಚೌತಿಗೂ ಮಲ್ಪ ಇರುತ್ತಾ ಅವು ಮಲ್ತಿಂದಾಂಡ ಅವು ಕೈಪರೆಜ್ಜಿ ದೋಸೆ ಕೈಪುನಂದಾಂಡಲ ಪರತೆ ಹೊಡ್ಬಿಡ್ನ ಹೊಸತ ಅರಿಟು ಮಲ್ಪುಜು, ಹೊಸ ಹೊಸ ರೀಟ್ ಮಲ್ಪೇರು, ಹೊಸ ರೀಟ್ ಮಲ್ತಿಂದಾಂಡ ಪರ್ಬೋಗು ಬಲ ಬಲ ಸುಡ್ಬೇಕ. ಈ ದೋಸೆ ಮಾತ್ರ ಮಲ್ಪುನು ಗಣಪತಿ ಮಲ್ಪೇರಿತೆ. ಆಂಡ ದುಮ್ಮತ ಎಂಕುಲು ಪರ ಬ ಅರಿಟೆ ಮಲ್ತುದು, ಪರ ಪೊಸತ ಅರಿಟ್ ಮಲ್ಪೊಡ್ಡ ಪರ್ಬೋಡ್ ಬೊಕ್ಕ. ಒಂದೊಂದು ಎಡ್ಡ ವಿಷಯ, ಇರೆಗ್ ಪೊಸ ಅರಿ ಸುಗ್ಗಿದಾರಿ ಪೊತ್ಪೊಡ್ಡ ಪೊತ್ಪರೆಜ್ಜಿ ಅವೆಡ್ ದುಂಬು ಆ ಹೊಸ ಬಾರ್ನ ಬಾರನ್ನು ಪೊತ್ಪೆರೆಜ್ಜಿ ಆ ಪೊತ್ಪೊಟ್ಟ ಪರ್ಬನೆ ಬರೋಡು, ಪರ್ಬಗುಂದೇ ತಯಾರು ಮಲ್ಪೊಡು. ಐದು ಮೆಂಚಿತ್ತಿಲ್ಲ ಬಾರಿ ಪರ ಅಪಂಡ ಮಾರ್ನೇಮಿಗೆ ಆವಡು ಚೌತಿಗೆ ಆವಡು ನಮ್ಮ ಪೊಸಾರಿ ಉಣ್ಪುನವು ಕುರಲ್ ಜಿಂಜಾವನ ವತ್ತು ಪರ್ಬೊಗೆ ಕುರಲ್ ಜಿಂಜ ಜಿಂಜಂಡಲ ಉಪ್ಪು ಉಣ್ಪಿನ ಉಪ್ಪು ಮಾತ್ರ ಉಣ್ಪುಣು ಅವೇನು ಪೊತ್ಪರೆಜ್ಜಿ ಎಣ್ಣೆಡ ಆಡು ಪೊತ್ಪು ಬಣಲೆ ಪಾಡು ಪೊತ್ಪುನ ಆಡು ಆ ಪೊತ್ಪುನ ಪೊರಿ ಬೊದ್ದು ಬಜ್ಜಿಲ್ ಮಲ್ಪುನ ಅಂಚ ಮಾತ ಮಲ್ಪರೆ ಮಲ್ತದು ಇಜ್ಜಿ. ಈ ಕ್ರಮ ಅಂಚ ಒಂಜಿ ಕ್ರಮ ಇತ್ತು. ಅಂಚಾದ ಪೊಸನ್ ಅರಿ ಪೊಸಾರಿನ ಫಸ್ಟ್ ಪೊತ್ಪುನು ಪರ್ಬು ಅಂದ್ ಪಂಡ ಪೊರಿ ಆದ ಪೊತ್ಪುನು ಅತನ ಬಜಿಲಾದ ಎಡುಪುನವು ಅವು ನಂಗೆ ಪರ್ಬೋಗತ್ತಂದೆ ಬೇತೆ ವೈಕಲ ಮನ್ಪರ್ ಇಜ್ಜಿ. ನಮಸ್ಕಾರ, ಏರ್ ಬಾತೇರ್ನ. ಹಲೋ, ನಮಸ್ತೆ. ನಮಸ್ತೆ, ರಾಧಾ ಬಂಡದು. ಅಕ್ಕ ಬನ್ಲೆ, ರಾಧಕ್ಕ ಬನ್ಲೆ. ಉದಯಣ್ಣಡ ಬಾತೇರು ಬನ್ಲೆ ಬಾತೇರ್ಲೆ, ನಮ್ಮ ಉದಯಣ್ಣ ವೈದ್ಯರು. ಉದಯಣ್ಣ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಎಡ್ಡಾಂಡು ಏರು ರಾಧಕ್ಕ ಕಾರ್ಯಕ್ರಮ ಕೂತಾರು. ಕಾರ್ಯಕ್ರಮ ನಮ್ಮ ಪೇರೂರ್ದಾವು ನಿಕಲ್ನ ಪೂರ ಸಹಕಾರಡು ಮಾತಾಡ್ನಲ್ಲ, ನಿಕಲ್ನ ಸಹಕಾರ ನಿಕಲ್ನ ಸಹಕಾರ ಬಾರಿ ಎಡ್ಡೆ. ಪೇರೂರು ಪೂರ ಎಡ್ಡೆ ಮಲ್ದಾರು, ಎಡ್ಡೆಡು ತೂತಾರ ಮಾತಿರಲ್ಲ. ನಮ್ಮ ಉದಯಣ್ಣನ ಬಲೀಂದ್ರ ಲೆಪ್ಪುನ ಕ್ರಮ ಇಂಚ ರಾಧಕ್ಕ ಬಾರಿ ಶೋಕಿಯೇ, ಬಾರಿ ಶೋಕಿ ಅಂಕುಲ್ ಕಿಂಜಿಡಿ ಇಪ್ಪನಗನೆ ತೂತ ಮಾತ. ಈರ್ ಬಾರ ಪೂರ ಕೊರ್ತಾರ, ಬಾರಿ ಲಾಯ್ಕೊಂಡು ಈರ್ ಬಾರ ಪೂರ ಕೊರೊಂದಿತ್ತಾರ ಅಂದ್ ಪೂರ ಬರೊಂದಿತ್ತೀರ್. ಇಲ್ಲಡೆ ಬನ್ನಗ ದಾದ ಪೂರ ವಾರೀತಿ ಎದ್ಕೊಂಡು ವರಾರೇನು ಎದ್ಕೊಂಡೇನ ಬರ್ಪಿರತೆ ಬಲೇಂದ್ರ ಬರ್ನ ಬಾರಿ ಖುಷಿ ಅಂಕಲೆಗೆ ಎಂಕುಲು ಜೋಕುಲತೆ. ದಾಲ ಕಾರ್ದ ಕೆರೆ ನೀರು ಕೊರ್ಪನ ಅಂಚಿನ ಪೂರ ಕ್ರಮಂಡ ಅವು ಮತ್ತ ಇಜ್ಜಿ ಇಲ್ಲ ಕಾಯ್ತಾ ಬಲಿಂದ್ರೆ ಬನ್ನಾಗನೆ ನಿಕ್ಲೆ ಖುಷಿ ಆತೆ. ಖುಷಿ ಆಗಲ್ಲ ಬಿರೋಡು ಬಲ್ಪುನಲ ಉಂಡು. ಜೋಕುಲ್ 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 ಮುಕುಲ್ ಮಾತ ಪತ್ತು ಪತ್ತು ವರ್ಷ ಪಿರಾಕ್ ಮಾತ ಪಿರಾಕ ಬಲ್ತೊಂಬರ್ಪನೆ ಮಾತ ಕೊಡಿಡ್ಲ ನಮ್ಮ ತೆನ್ಕಾಯಿ ಇಡ್ಲ ಅಂಚೆ ತೆನ್ಕಾಯಿ ಯಾನ್ ಎಲ್ಲರೂ ಗೊತ್ತು ಅಲ್ಪ ಅಲ್ಪ ಮಾತ ಫೋನ್ ಫಸ್ಟ್ ಶುರು ಅಡೆ ಫೋನ್ ಅಂಕುಲ್. ರಾಧಕ್ಕ ಈರ್ನ ಇಲ್ಲಲ್ಲಿ ಬಲಿಂದ್ರ ಇತ್ತಲೆಪ್ಪರ ಇಜ್ಜಿ ಅಂದಂದು ಬಲಿಂದ್ರ ಲೆಪ್ಪು ಎಂಕುಲು. ಏರ್ ಲೆಪ್ಪು ನಿಕಲೆಲ್ಲ ಎಂಕುಲೆಲ್ಲ ಎಂಕುಲು ಮಾತ ಜೋಕುಲು ಲೇರು ಬೊಕ ಕಂಡೋಗ್ ದೀಪ ದೀಪುಂಡು ತುಳಸಿ ಮತ ದೀವನಂಗ ಬಲಿಂದ್ರ ಲೆಪ್ಪು ಎಂಕುಲು. ಏರ್ ನಿಕಲೆಲ್ಲ ಲೆಪ್ಪು ನೇರು ಬಲಿಂದ್ರ ಲೆಪ್ಪು ನೇರು ಜೋಕುಲು ಎಂಕಲ್ನ ಜೋಕುಲು ಲೇರು. ಜೋಕುಲು ಬಲಿಂದ್ರ ಪೂರ ಲೆಪ್ಪು ಇರುತ್ತೆ ಅಂದಂದು ಎಂಚ ಲೆಪ್ಪುವರೆ ಲೆಪ್ಪುನ ಒಲಿ ಕೊಟ್ರು ಬಲಿ ತಕೊಂಡ್ರು ತಮ್ರಾಜ್ ತಾವೇ ಬಂದ್ರು ಬಂಡದು. ಕನ್ನಡ ಕನ್ನಡ ತಾವು ತುಳುವ ಬರ್ಪುಂಡು ಅಂದ್ ಅಂಡ್ ಅಲ್ಪವಂತೆ ಕನ್ನಡ ಅಲ್ಪವಂತೆ ಕನ್ನಡ ಅತಿ ಕನ್ನಡ ಬರ್ಪುಂಡು ಅವಂತೆ ಅಂಚ. ನೀ ಕೈ ಕಂಜಿಲೆಗ್ ಪೂಜೆ ಮಲ್ಪುವರ? ಗೋಪೂಜೆ ದಾನಿ ಮಲ್ಪುನವು. ಆ ಗೋಪೂಜೆ ಮನದನಿ ಗೋಪೂಜೆ ಆನಿ ಗೋಪೂಜೆ ವಾ ರೀತಿ ಮಲ್ಪುವರ ನಿಕಲ? ಗೋಪೂಜೆ ಪಂಡ ಪೂಜೆ ಮಲ್ಪುದು ಒಂದು ಎರಡು ಮೂಜಿ ಬಗೆತ ಬಣ್ಣ ಪಾಡ್ದ ಇಕ್ಲೆಗ್ ಪೂಜೆ ಮಲ್ತದು, ಪೂ ಪಾಡ್ದು ಕರ್ಪೂರ ಉದ್ಬತ್ತಿ ಮತ ಆರತಿ ಮಲ್ತದು ಪೂಜೆ ಮಲ್ಪ. ಗಟ್ಟಿ ಕೊರ್ಪರ ಪೊಟ್ಟು ಗಟ್ಟಿ? ಗಟ್ಟಿ ಬಜಿಲ್ ಅರಿತ ಪೊಡಿ ಅಂತ ಕೊರ್ಪ ಗಾಯ್ಕಂಡ್ಲಿ. ಬೊಕ್ಕ ಕಾರ್ ದೆಕ್ಕದು ಅವಲೇ ಉಂಡು ಪೂಜೆ ಪುಡಾಡ್ದು. ಎಲ್ಲೆಲ್ಲಿ ಜೋಕ್ಲೇನ ಪೂರ ಅಂಚ ಕಾರ್ ದೆಕ್ಕವರ? ಜೋಕ್ಲೆನ ಇಜ್ಜಿ ಜೋಕ್ಲೆ ಇಜ್ಜಿ ಕೈಕಂಜ್ಲೆಗ್ ಬರ ಮಾತ್ರ. ಅತ್ತಿ ಎಲ್ಲಿ ಜೋಕುಲ್ಡ ಕೈಕಂಜಿಲ್ನ ಕಾರ್ ದೆಕ್ಕವರ? ಅಂದ್ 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 ಒಂದೇನು ಸುರು ಮಲ್ಪಡ ನಮ್ಮ ಅವು ಎಲ್ಲ ಜೋಕುಲ್ಡ ಕಾರ್ ದೆಕ್ಕದು ತೂಲ ಮಗ ನಾಲು ಕಾರ್ ಬಂಡ ನಾಲು ವೇದ ಆಯ್ತಾ ಎನ್ಮ ಗೊರಸ್ ಬಂಡ ಎನ್ಮ ದಿಕ್ಕು ಆ ಬೀಲೋಡು ಸರ್ಪ ಸಂಕುಲಲುಲ್ಲ ಮುಂಡೋಡು ಸೂರ್ಯಚಂದ್ರರುಲ್ಲೆರು ಮೈತ ರೇಮ ರೋಮ ರೋಮಡು ಇಂದ್ರಾದಿ ದೇವತೆಲುಲ್ಲೆರು ಪಂಡದು ಜೋಕ್ಲೆಗುಂದೇನು ಬರ ಪಾಠ ಕೊರ್ದು ಮೂಜಿ ವರ್ಷ ನಮ್ಮ ಅಪ್ಪನ ಮಿರೆಪೇರು ಬರೆಂಡ ಹೆಚ್ಚ ಬಂಡ ಮೂಜಿ ವರ್ಷ ಕನ್ನಡ ಅನ್ಪ 3 ವರ್ಷ ಆದರೆ ಗೋಮಾತೆಯ ಹಾಲು ಅನ್ನೋದು 100 ವರ್ಷ 100 ವರ್ಷ ಉಂಟಲ್ಲ ಬೆತ್ತದ ಬೇರೆ ಬರೋಲಿ ಒಂದೇನು ಬರೋ ಜೋಕುಲೆಗಾನಿ ಕಲ್ಪೋಡಕ್ಕ ನಮ್ಮ ಅತೆ ಅಂಚ ಕಲ್ಪಂಡ ಇತ್ತ ಜೋಕುಲೆಗ್ ಕಾಣೆಲಕ್ಕದ ನಾಯಿ ಮೇಪವನಡೆ ಪೆತ್ತ ಮೇಪಯರೆ ಮನಸ್ಸು ಬರು ನಾನೇನು ಬರೆ ಸರಿ ಅತಕ್ಕ ಕೈಕಂಜಿ ತೂಲೆಗೆ ಪಿದೈ ತಿಂದದ್ದು ನಂಗೆ ಉಳ ಇವತ್ತು ಪೇರು ಕೊರ್ಪುಂಡು ಅತೆ ಅಂಡ ನಮ್ಮ ಈ ನಾಯಿ ತಾಂಕೋ ತಾಂಕೆರೆ ಬಲ್ಲಿ ಅತ್ತವು ಕೃತಜ್ಞತೆದ ಪ್ರಾಣಿ ಅಂಡ ಜಾಲಿಡು ನಾಯಿ ಕಿದೆಟ್ಟು ಕೈಕಂಜಿ ಇಲ್ಲದುಲೈ ಪುಚ್ಚೆ ಇಂಚಪುರ ನಮ್ಮ ದುಂಬದ ಪದ್ಧತಿ ಅತ್ತೆ ಕೂಡುಡು ಕೋರಿ ಇತ್ತ ಜಾಲದ ನಾಯಿ ಮಂಚೌಡಾಪನ ಕಾಲ ಆತಂಡು ಒಂದು ಪೂರ ಪಾಠ ಜೋಕುಲೆಗಂತೆ ಕೈಕಂಜಿದ ಮಿತ್ತ ಮೋಕೆ ಬಿಟ್ಟವಡು ಅತೆ ನಾಯಿ ಹಿಡ್ದ ಮುಖ್ಯ ಕೈಕಂಜಿ ಕೈಕಂಜಿ ನಾಯಿ ಬೋರ್ಡು ನಾಯಿ ಬೊಡ್ಚಿನ್ನತ್ತು ನಾಯಿ ಬೋರ್ಡು ಅಂಡ ಕೈಕಂಜಿ ದುಮ್ಮತ್ತ ಬೋರ್ಡು ಒಂಜಿ ಪೇರ್ ಪಣ್ಣ ಈರ್ ಪಣ್ಣ 100 ವರ್ಷ ಪರ್ಪೆ ಒಂಜಿ ಯೋಗ ಇತ್ತಂದ ಪೆತ್ತದ ಅತೆ ಒಂಜಿ ಏತ್ ಭಾಗ್ಯವಂತ ಭಾಗ್ಯ ಒಂಜಿ ಅಂಚಿನ ಒಂಜಿ ಒಂದು ಬೋರ್ಡು ರಾಧಕ್ಕ ಈರ್ನ ಪುದರ್ದ ರಾಧಾಕೃಷ್ಣೆ ಕೃಷ್ಣಗೆ ಬಾರಿ ರಾಧೆ ಬಂಡ ಬಾರಿ ಮೋಕೆ ಕೃಷ್ಣ ದೇವರಿಗೆ ಈರ್ ಒಂಜಾತ್ ಜೋಕ್ಲೆಗಿ ಪಾಠ ಕೊರಡು ಮಸ್ತ್ ಖುಷಿ ಅಂಡ್ ಈರ್ನ ಪಾತೆರಕೆಂದು ಉದಯಣ್ಣನ ಬಗೆಟ್ ಎಡ್ಡೆ ಅಭಿಪ್ರಾಯ ಪಂಡರು ಸೊಲ್ಮೇಲು ಸೊಲ್ಮೇಲು ರಾಧಕ್ಕ ಹಾ ಬಾರಿ ಇರ್ನ ಮಿತ್ತು ಬಾರಿ ಅಭಿಮಾನ ರಾಧಕ್ಕ ಇತ್ತೆ ಉದಯಣ್ಣ ನಮ್ಮ ಇತ್ತೆ ಗೋವುದ ಬಗ್ಗೆ ಈರು ಪಂಡರು ಈರ್ನ ಇಲ್ಲಲ್ಲ ಏತು ಕೃಷಿ ಉಂಡಿದೆ ಎನ್ಕಿತ ಅಲ್ಪ ಒಂಜಿ 45 ಸೆನ್ಸ್ ಅಲ್ಪ ಪೇರುಡು ಹಾಂ ಸಾಗುವಳಿ ಇತ್ತೆಲ್ಲ ಮಲ್ಪರ ಇರು ಹಾಂ ಸಾಗುವಳಿ ಮಲ್ತೊಂದಿಲ್ಲ ಮಲ್ತೊಂದಿಲ್ಲ ಬೊಕ್ಕ ಎರ್ಮಾಳು ಅಂತ ತೋಟ ಮಾತ ಮಲ್ದೆ ಒಂಜಿ ಎಕರೆ ತೋಟ ಈರೇ ಬೆನ್ಪನೆ ಹಾಂ ಯಾನೆ ಹಾಂ ಈರತ್ತಂದೆ ಕೂಡ ಬಾಡಿಗೆಗೂ ಕೂಡ ಬಾಡಿಗೆ ಒಂದು ಮಲ್ತದ ಕೃಷಿ ಮಲ್ಪರ ಎಂಜಾನ್ ಬೇರೆ ಬುಟ್ಟಿಗೆ ಗೇಣಿ ಗೇಣಿ ಗೇಣಿಗೆ ಗೇಣಿಗೆ ಕೃಷಿ ಮಲ್ಪಾರೆ ಒಂತ ಬೇರೂರ್ದ ಅವ್ರು ಮಲ್ತೊಂದಿಲ್ಲ ದುಂಬು ಈರು ಬಲೀಂದ್ರ ಎತ್ತೆರೆ ಪೋಪರ ಬಾರು ಪುರ ಕಣವಂತ ಬಾರದ ಮುಟ್ಟೆ ಬಾಡು ಅಂತಾರೆ ಗಂಧ ಅಂದ ಆ ಕಾಲಡು ಒಂಜಿ ತಿಂಗೋಲ್ ಬಲೀಂದ್ರ ಪೋಪನಿ ಒಂಜಿ 2 ದಿನ ಆತು ಒಂಜಿ ತಿಂಗೋಲ್ ಇಡೀ ತಿರ್ಗೊಂದಿತ್ತಾನು ಆತ ತಿರ್ಗದು ಮಾತ ಬಾರ್ ನೋಟ್ ಮಲ್ತದ್ದು ಒಂದೇ ತಲಕ ಪೋಲಿ ಮಲ್ತದ್ದು ಮಲ್ತೊಂದಿತ್ತು ಅವೇನು ಬೊಕ್ಕ ನಿಕುಲು ಇಲ್ಲಲೇ ಬೇಯ್ಪದು ಕೊರ್ಪುನ ಬಾ ಇಜ್ಜಿ ಮಿಲ್ಲು ಇತ್ತು ಮಿಲ್ಲು ಕೊರ್ದು ಮಲ್ದೋದ್ರ ಆಂಡ ಒಂಜಿ ತುಪ್ಪೆ ಬಾಡ್ನ ಆತ ಬಾರು ರಾಸಿ ಬಾಡ್ದು ನಿಕುಲೆಗ್ ಬಾರು ಪರ್ಬದ ಬಾರ್ಡ್ ಆ ಒಂದಿತ್ತಂಡು ಐಟ್ ಇಡೀರ್ನ ಸಂಸಾರ ಚೀರ್ನ ಜಿಂಜಿನ ಸಂಸಾರ ಪೂರ ಅಪಗ ಪೂರ ಒಟ್ಟಿಗೆ ಇತ್ತರ ನಡತೊಂದಿತ್ತಂಡು. ನಮಸ್ಕಾರ ಏರು ಬಾತಿರಂದುಲ್ಲ ರೊಲ್ತೊರ್ದು. ನಮಸ್ಕಾರ ಯಾನ್ ಡಯಾನ ಡಿಕ್ಕುನೇರ್ ಬಾತಿರ್ನ. ಏರು ಡಿಕ್ಕುನೇರ್ ಬಾತೇನ್ ಡಯಾನ ಡಿಕ್ಕುನೇರ್. ಗುತ್ತಿನಾರು. ಹಾ ಬಲ್ಲೆ ಗುತ್ತಿನಾರೆ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ನಮ್ಮ ಬಲೀಂದ್ರ ಪರ್ಬ ಬತ್ತಂಡು ದೀಪಾವಳಿ ತುಡರ ಪರ್ಬ ಅಂದ ಅಂದ ಬಾರಿ ಖುಷಿ ಆಂಡ್ ಏನ್ದು ಡಿಕ್ಕುನೇರ್ ಬಾತಿರ್ನ ಇದು ಗೊತ್ತಾಯ್ತು ಡಯಾನ ಡಿಕ್ಕುನೇರ್ ಬಂದದ್ದು. ಓ ಡಯಾನ ಡಿಕ್ಕುನೇರ್. ಡಯಾನ ಡಿಕ್ಕುನೇರು ಗೊತ್ತಾ ಡಿಕ್ಕುನೇರೆ ಈರು ಪೂರ ತೂಪರ್ ಮುಲ್ತ ಪರ್ಬೋಲ ಪೂರ ದಾದ ಬಂಡ್ ಬರೀ ತುಡಾರ ಪರ್ಬದ ಬಗ್ಗೆ. ತುಡಾರ ಪರ್ಬ ಎಲ್ಲಿ ಪುನಗ ಪೂರ ನೆರೆ ಕರೆ ಪೋಂದಿತ್ತ ಅಪಗ ತೂಂದಿತ್ತ ಪೂರ ನಮ್ಮ ನೆರೆ ಕರೆ ಪೋದು ಬಾರಿ ಖುಷಿ. ಅವು ಪೆತ್ತ ಕೈ ಕಂಜಿಲ ತುಡಾರ್ ಪ್ರಜಾಪವನ ಜಾಗೃತ ಕುಲ್ಲ ಕಂಡದ ಪುಲಿ ಕೂಡ ಪೋಂದಿತ್ತ ಬಲಿಕೆ ಮರಕ್ ಒಂದು ಕಂಡೋಲೆಗ್ ಬೊಲ್ಪು ತೋಜಪ್ಪಾಯರೆ. ತುಡಾರ್ ತೋಜಪಾಯರೆ ಬೋಂತಾರ ನಿಕುಲ್ಲ ಅಂದ ಅಂದ ಅಂಚ ನಮ್ಮ ಅಂಚೆ ಪುರ ಇಂಚ ಇಲ್ಲ ಇಲ್ಲ ಪೋಪಿನ ಆ ಕ್ರಮ ಇತ್ತಿಜಿ. ಅಂಚ ನಮ್ಮ ಈ ಕುಡ್ಲದ ಮರ್ಗಿಲ್ದೆ ಕುಡ್ಲದ ಮರ್ಗಿಲ್ಡಿಜ್ಜಿ ಆಂಡ ಒಂಜಿ ದಾದಕೇಂಡ ಈತ ನಿಗುಲು ತುಡರ ಪರ್ಬದ ಪಗ ನಮ್ಮ ಇನಿಕ್ಲ ನಿಕಲ್ನೊಂಜಿ ಚರ್ಚಿಡ್ಲ ಒಂಜಿ ಕುರಲ್ ಕಟ್ಟುನ ಕ್ರಮ ಉಂಡತೆ ಅಂದ ಅಂದ ಅವೊಂಜಿ ಬಾರಿ ಪೊರ್ಲು ಉಂಟು ದಾಯಕೇಂಡ ಅವು ಈ ನೆಲತ ಸೊಗಡು. ಅಂಚಾದ ನಿಕ್ಲು ನಮ್ಮ ತುಳುನಾಡದ ಈ ಭಾರತ ದೇಶದ ಒಂಜಿ ಪೊರ್ಬುಲ್ನಕು ಆತೊಂಜಿ ಗೌರವ. ಎಂಕಲ ಊರುಡು ಕತ್ತಲ್ ಸಾರಡು ಬಚ್ಪೇಡು ಬಲ್ತ್ ಕಂಬತ್ತೇರು ಪಸ್ಕಲ್ ಒರ್ಬುಲು ಎಂಡ್ರಿ ಒರ್ಬುಲು ಇಂಚೆ ಮೊಕಲು ಬರಿತ್ತೇರು. ಎಂಗ್ಲಲ್ಲಿ ಒಂಜಿ ಕಾಣೆ ಪಸ್ಕಲ್ ಎಣ್ಣೆ ಪುಲ್ಯ ಕಲೆ 4 ಗಂಟೆಗೆ ಒಂಜಿ ತಪ್ಪುದ ಕಟ್ಟ ತುಂಬೊಂದು ಬತ್ತೇರಡ. ಅವು ಮಲ್ಲ ಭೀಮನು ತೂಯಿಲ ಕಾಪಿನ ಎಂಗ್ಲೆ ಆತ್ ಘನಗಟ್ಟಿದ ಜೀವ ಆತ ಆರೋಗ್ಯದ ಯಾಕೆಂಡ ಎದುರುಡು ಕೈಕಂಜಿ ಪಿರಾಡು ಮೇನ ತಪ್ಪುದ ಕಟ್ಟ ಪಂಡ ಆತ ಆರೋಗ್ಯಕರ ಶರೀರ. ಕೈಕಂಜಿ ದೊಟ್ಟಿಗೆ ಹಾಕಲು ಇತ್ತಿನಿಟ್ಟಾತ್ರ ಆತ ಆರೋಗ್ಯಕರ ಶರೀರ ಹಾಕಲ್ನ. ದುಂಬ ಅಡೆಮುಟ್ಟ ಬಾಂಧವ್ಯ ಇತ್ತಂಡು ಡಿಕ್ಕುಣ್ಣ ರತೆ. ನಿಕುಲಲ್ಲಿ ಎತ್ತಂತಾರೆ ಆ ಸಮಯ ಆ ಸಮಯ ಅಂದ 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 ಅವೊಂಜಿ ಖುಷಿ ಅತೆ ಪರ್ಬದ. ನಿಕುಲೆಡನೆ ಲೆಪ್ಪು ಅಂತಾರೆ ಎಂಚಲ ಎತ್ತಂತಾರೆ ಅವರ ಲೆಪ್ಪುಲೆ ಖುಷಿ ಅವನ್ ಕೇಂದ್ರೆ. ಎಂಕುಲು ಕರಕಲ್ಲು ಕಾಯನಗ ಬುಲ್ಕಲ್ಲು ಪೂಪೋನಗ ಮಂಜಲಕ್ಕಿ ಮೈಪಾಡ್ನಗ ಕುಟುಂಜಬಕ್ಕಿ ಕೊಡಿಯರ್ನಗ ದಂಬುಲುಗು ಪಾಂಪಾನಗ ದಂಚರಾಜಿ ಮತ್ಮೆಲಾನಗ ಗೊಡ್ಡೆರ್ಮೆ ಗೋನೆ ಆನಗ ಎರು ಎರು ದಡ್ಡೆ ಆನಗ ಜಾಲು ಪಾದೆ ಆನಗ ಉದ್ದು ಮದ್ದೊಲಿ ಆನಗ ತುಂಬೆದಟ್ಟ ಆಟ ಆನಗ ನಿಕ್ಕಿದಟ್ಟಿಟ್ಟು ಕೂಟಾನಗ ಗುಟ್ಟಿಂಜ ಕಲೆ ಮಾಂಜಿನಗ ಬಲ್ನಿ ಅಲೆತ್ ಮುರ್ಕುನಗ ಅರಕದ ಒಟ್ಟೆ ಓಡೋಡು ಮಾಯನಂದ ಮೋಂಟು ಜಲ್ಲೋಡು ಪೊಟ್ಟು ಗಟ್ಟಿ ಪೊಟ್ಟು ಬಜಿಲು ಪೊಟ್ಟು ಗಟ್ಟಿ ಬಜಿಲು ಆ ಅಜ್ಜಿನತ್ತ ಬಲಿ ಮೂಜಿನತ್ತ ಬಲಿ ಪತ್ತೊಂದು ಬಲ ಬಲೇಂದ್ರ ಕೂ ಬಂದು ಲೆತ್ತೊಂದು ಇರ್ತ. ಅದ್ಭುತ. ಹಿರೇಗೆ ನಮಸ್ಕಾರ ಮಲ್ಲ ತೊಲೆ ಏತು ಪೊರ್ಲು ಪಂಡರು ಏತು ಪೊರ್ಲು ಪಂಡ ಒಂದೊಂಜಿ ಮಾತೆರೆಗ್ಲ ಪಾಠ. ಎಕ್ಕರ್ದಾರ ಇರು ಆವಡ ನಂಗೆ ಬಾರಿ ಸಂಬಂಧ. ಆವಡ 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 ಕೊಂಬೋಡಿ ಬಂದ ಜಾಗ ಉಂಟು ಆ ಜಾಗ ಯಾನು ಕೊಂಬೋಳಿದ ಕೇಶವನ್ನೇ ಬಂದು ಕೇಶವಣ್ಣೆ ಬರೋಲ್ಲ ಅಂದ್ ಅಂದ್ ನಿರಕರೆ ನೆರೆಕರತೆ ನಮ್ಮ ಒಟ್ಟಿಗೆ ಸೇರಿದ ತಿನ್ನಿಟ್ಟಾಕು ಪೂರ ಪಂಟ್ ಇರ್ತದೆ. ಓ ಅಂದ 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 ಅಂದ್ ಭಾರಿ ಖುಷಿ ಅಂಡ್ ಡಿಕೊನ್ನರೆ. ಇಂಚೆನೆ ಇಂಚ ಇತ್ತಂಡನೆ ನಮ್ಮ ಭಾರತ ದೇಶ ಒಂಜಿ ವೈವಿಧ್ಯಮಯಮಾನಂಚ ದೇಶ, ನಮ್ಮ ತುಳುವ ನೆಲ ಒಂಜಿ ಸಾಮರಸ್ಯದ ನೆಲ, ಒಂದು ಒರಿಪೆರೆ ಭಾರಿ ಒಂಜಿ ಮೌಲ್ಯ ಬರ್ಪುಂಡು ನೆಟ್. ಸೊಲ್ಮೇಲು ಇರೆಗೆ ಸೊಲ್ಮೇಲು ಸೊಲ್ಮೇಲು ಭಾರಿ ಪೊರ್ಲು ಎತ್ತೇರು. ನಮ್ಮ ನಂಕೆಲ್ಲ ಎಪ್ಪುನಕ್ಲಿಗೆ ಕೆಲವು ಬರಂದು ಬರಂದ್ ಅಂಚೆಲ್ಲ ಬಾರಿ ಒಂದು ಒಂದು ಬೊಕ್ಕ ಒಂದು ಆರು ಒಲ್ಲ ಓದುದು ಬಣ್ಣೆ ಅತ್ತು ಅತ್ತ ಅರ್ನ ಆರ್ನ ಸ್ಮರಣೆಯನ್ನು ಎತ್ತದ ಬಣ್ಣೆ ನಾವು ದುಂಬು ಸರಿ ಅರ್ಥ ದುಂಬು ಲೇಯ್ದಿನ ಅಭ್ಯಾಸ ಪಣ್ಪೇರು ಅಭ್ಯಾಸ ಪಣ್ಪೇರು ಇತ್ತೆ ಅಣ್ಣ ನಮ್ಮ ಈತ್ ಪೂರ ಪರ್ಬನಿಕುಲು ಎತ್ತದ ಬರ್ಪಾರೆ ಭತ್ತ ಇವಕ ನಿಕಲ ಸಂಸಾರದ ಪಟ್ಟುನ ಕ್ರಮ ಉಂಟ. ಅವು ಬತ್ತ ಪಟ್ಟುನ ಮಾಡಿದಿಜ್ಜಿ ಇದು ಇಲ್ಲಾಡಿತ್ತಿನೇನು ಕೊಣಪಿನ ಕೊಣಪೇರು ಅಕುಲು ಪಡಪಿನ ಅಂಚಿನ ಕೊಣಪೇರು ಆ ನಿಕಲ್ನ ಕುಟುಂಬದ ಅಕುಲು ಬೋಡ್ತಿನಕುಲು ಏನು ಪತೊಂಬೋಪನ ಅಂಚಿತ್ತಿನ ಕ್ರಮ ಉಂಟು. ದೀಪಾವಳಿ ಪರ್ಬದಾನೆ ಇತ್ತೆ ಯಾನ್ ಪಣಪುನಿ ನಮ್ಮ ತುಳುನಾಡು ದೀಪಾವಳಿ ಪರ್ಬ ಮೋಜಿಂತ ಪರ್ಬ ನೀರ್ಮೀಪಿ ಪರ್ಬದಾನಿ ನಮ್ಮ ಕ್ರಮ ಇಂಚ ಉದಾಹರಣೆ ನೀರು ಮೀಪಿನ ಕ್ರಮ ಪಂಡ ನೀರು ಮೀಪಿನವ ದುಮ್ಮಿನ ನೀನು ಮೈತದ ಗುರ್ಕೇಡ್ ನೀರು ಮೈತದ ಇದು ಐನು ಐಕ್ ಮತ ಒಂಜಿ ನಾವು ಸೇಡಿ ಮತ ಪಾಡ್ದು ಐಕ್ ಬಳ್ಳಿ ಕಡ್ದು ಕಾಂಡೆ ಬೇಗ ಲಕ್ಕದ ತೂ ಪಾಡ್ದು ಅದನ್ನ ವೆಚ್ಚ ಮಾಡ್ತದೆ ಕಾಂಡೆ ಬೇಗ ಒಂದು ಎಣ್ಣೆ ಪೂಜಿದು ಎಣ್ಣೆ ಪೂಜಿದು ಮೀಪಿನ ಐಕ್ ಕಾಸುವಾಡಿನ ಕ್ರಮ ಕಾಸುವಾಡಿನ ಕ್ರಮ ಅವು ಕಾಸು ತೆಪ್ಪು ನೀರು ಅವು ಇಲ್ಲಾಡೆ ಏರು ಗುರ್ಕ ಇಲ್ಲ ದೆಪ್ಪೇರು ಅವು ಜೋಕುಲು ಜೋಕುಲ್ಲ ದೆಪ್ಪೇರು ಮದ್ಮೆನ ಅಕುಲ್ಲ ದೆಪ್ಪೇರು ಇಂಚ ಬರ ಕ್ರಮ ಅತೆ. ನಮಸ್ಕಾರ. ಆ ಭಾರಿ ಖುಷಿ ಅಂಡು ಶರತಣ್ಣ. ಅಯ್ಯೋ ಇರೆಗೊಂಜಿ ಏಪಲ ಕಾಲ್ ತಿಕ್ಕುಜಿ ಎಂಗ್ಲ ಹರಿಕತೆ ದಾಸರು. ಶರತಣ್ಣ ಬಲೀಂದ್ರ ಪರ್ಬ ನಮ್ಮ ತುಡರ ಪರ್ಬ ಬರೋದುಂಡು ಈರ್ಲೊಂಜಿ ಗುತ್ತುದಾರು ಗೊತ್ತಾಂಡು ಗೊತ್ತಾಂಡು ನೈಜೀರಿಯರ್ದು ಪಾತಿರಂದುಲ್ಲ ರೀ. ಇರ್ನ ಈರು ನಡಪವನ ಕಾರ್ಯಕ್ರಮ ಬೊಕ್ಕ ಬತ್ತಿನ ಅಂಚಿತ್ತಿನ ಬಿನ್ನೆರ್ ನಕಲ್ನ ಪಾತೆರ ಅವು ಬಾರಿ ತಿಳುವಳಿಕೆ ಆದಿಪ್ಪುಂಡು. ಅಂಡ ನಮ್ಮ ತೂಯಿನ ಮಟ್ಟಡು ಪೂರ ನಮ್ಮ ಕಾಲಮಾನದಕ್ಕುಲು ಪಂಡ ಇವ್ನ ಎನ್ನ ಯಾರು ಬಂತ ಮಲ್ಲ 52 ವರ್ಷ ಆಗಿ ಅಂಚ ನಮ್ಮ ನಮ್ಮ ಅದಕ್ಕೇನು ದುಂಬುದೇನು ಪೂರ ಪಾತೆ ಬಾರಿ ತೊಂದು ಉಂಡನೆ ಈ ವಿಷಯನೇನು ಪೂರ ನಮ್ಮ ಕೇಂದ್ರ ಉಮೇದ ನಮ್ಮ ನನದ ಜವನಿಗೆ ಇಂಚ ಮುಟ್ಟ ಒಂದು ಜೋತಿಗೆ ಈ ರೆಕಾರ್ಡ್ ಪಂಡಾರ ತನ್ನ ಪೆತ್ತ ಪೆತ್ತದ ಕಾರಿಗೆ ಬಾಲೆ ನೀರು ಮೈಪುಂಡ ನಿಕಲ್ನ ಜೋತುಂಡ ನೀರು ಮೈತವರ ಗೋಪೂಜೆ ಮಲ್ಪುಂಡ ಪಂಡ ಕೇಂದ್ರ ನೀರು ಯಾನ್ ಕೆದಿಗೊರೊಂದಿಲ್ಲ. ಅಂಚ ನಮ್ಮ ಈ ಒಂಜಿ ಪರ್ಬದ ಪೊರುಲುದ ತಿರುವಿನಿ ನಮ್ಮ ಒಂಜಿ ಜೋತುಲೆಗ್ ಮುಟ್ಟ ಒಂಜಿ ವ್ಯವಸ್ಥೆ ಆಂಡ ಇತ್ತೊಂಜಿ ಪೊರ್ಬುಲು ಬಾರಿ ಸೋಕುಡು ಲೆತ್ತೇರ್ತಿಲ್ಲಿ ಆ ಒಂಜಿ ಸಾಮರಸ್ಯದ ಬದುಕಿ ಐತ ಒಟ್ಟಿಗೆ ನಮ್ಮಡ ಪ್ರಾಯ ಭೇದದಾಂತೆ ನಮ್ಮ ನನದ ಜೋಕುಲ್ಲ ಒಂಜಿ ಮುಂದುವರಿತ ಒಂದು ತೋತು ಎರಡ ಒಂಜಿ ಏತ ಪೊರ್ಲು ಅಂತ ನನ್ನ ಅಭಿಪ್ರಾಯ. ಅಂದ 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 ನಮ ಉಂದೇನು ಹಂತ ಹಂತವಾದ ಎಂಚ ಒರೋನೆ ಪಿರಬೋತುಂಡ ಹಂತ ಹಂತವಾದ ಎದುರು ಕನಪನ ಕೆಲಸ ಮಲ್ಪಡತ್ತೆ ಶರತಣ್ಣ. ಅಂದ ಅಂದ್ ಐಟ್ ಅಂಚ ಎದುರು ಕನಪು ನೆಟ್ಟು ಒಂಜಿ ಪಾಲು ಈರ್ನಲುಂಡು ಈರೆಗ್ ದೇವರದಾಟು ಲಕ್ಷ ಅತ್ತೆ ಯಾನೋರ ಎನ್ನುನು ಇರೇನು ತೂನಾಗ ಎಂಕು ಖುಷಿಯಾಪಿನ ಹೋಗೇಂಡ ಪಣಪಿನತ್ತು ದೇವರದಾಟಿರೆ ಲಕ್ಷಗಟ್ಟಲೆ ಸಂಬಳ ಅವಳು ಇತ್ತನ್ಲ ಮೂಲ ಬತ್ತದ ಹರಿಕತೆ ಆದಿಪ್ಪು ತುಳುನಾಡದ ಸಂಸ್ಕೃತಿದ ಬಗೆಟ ಆದಿಪ್ಪು ಉದೇನು ಪೂರ ಮಲ್ಪುನ ದೈವ ದೇವರನ ಬಗೆಟ ಆದಿಪ್ಪು ಈರು ಮಲ್ಪುನ ಕೆಲಸ ಒಂಜಿ ಹೊಸ ಪೀಳಿಗೆಗ ಒಂಜಿ ಪಾಠ ಹೊರ ಊರಿಗೆ ಬತ್ತಾಡ ಕುಡೋರ ಇರು ನಮ್ಮ ಟಿವಿಡು ಕುಲ್ಲರಂಡು ಈ ಚಾವಡ್ಡು ದೈವದ ಕಲಟ್ಟು ಅವು ಬೊಚ್ಚ ಚಿಕ್ಕನ ಒಂದು ಎಂಕ ಆಸೆ ನಮ್ಮ ಮತ್ತೆ ಒಟ್ಟಿಗೆ ದೇವಣ್ಣ ಈರೇನಿಲ್ಲ ಮತ್ತೆ ತೂನಾಗ ಹೆಂಗ್ ಖುಷಿ ಆಗ್ಬಿಡಿದೆ ನೀರು ಆತ ಎಂಕ್ ಪನ್ನಲಕನೆ ಇರೇಗಳ ಸಂಪಾದನೆದ ಮತ್ತು ಸಾಧಿ ಉಪ್ಪ ಆಂಡ ನಮ್ಮ ಸಂಸ್ಕೃತಿನ ಬುಡ್ರೆವಲ್ಲಿ ಆಚಾರ ವಿಚಾರವನ್ನು ಬುಡ್ರೆದಲ್ಲಿ ಪಂಪಿನ ನಿಟ್ಟಿಡು ನಿಖಲ ಶ್ರಮ ಅವು ಯೋಚನೀಯ ಅವು ಬಾರಿ ಖುಷಿ ಆಗ್ತದೆ. ಎಂಕುಲು ಆ ರೀತಿ ಯಾನೊಂದು 5 ವರ್ಷಕ್ಕಿಂತ ಯಾನ ಅಪರಾಧಿ ಯಾನ್ ಆರ್ಟಿಕಲ್ ಮಾತ್ರ ಬರೆದೊಂಜಿ ಜೀವನ ಉಲ್ಲೆ ಅಂತ ತಿಳಿಪೊಂದುಲ್ಲೆ ಅಂಡ ನಿಖಲ್ನಾಥ್ ಉಮೇದಿನ ಭಾಗವಹಿಸಾರ ಆ ಒಂದು ಐಕ್ಯಾನ ಮಾಪನಾಗ್ತದೆ. ಶರದಣ್ಣ ಈರ್ನ ಊರುದೊಂಜಿ ಬಲಿಂದ್ರ ಲೆಪ್ಪುನ ಪೊರ್ಲುವನ್ಲೆ ಆ ಇದ್ದ ಬಂದರತ್ತೆ ಅವೇ ಪೊರ್ಲು ಯಾನ್ ಹರಿಕತೆ ರೂಪೋಡು ಪಂಪುನ ಎಂಕುಲು ಗುಡೊಂಜಿ ರೀತಿದೆ ನಾರಾಯಣ ನರಕನ ಮರ್ದಿಸುತ್ತ ನಾರಿಯರ ಸೆರೆ ಬಿಡಿಸುತ್ತಲಿ ದ್ವಾರಾವತಿಗಾಗಣಿಸಿದ ನೆನಪಿಗೆ ದೀಪ ಬೆಳಗಿದರು ತಾ ಹರ್ಷಿಸಿ ಎಂದು ಪಂಡದು ನಾರಾಯಣ ದೇವರು ನರಕಾಸುರನ ಮರ್ದನ ಮಲ್ತದು 14,000 ಪೊಣ್ಣುಲೇನು ಬಿಡ್ಪಾಗ ಬರ್ತೇನೆ ಬಂದಿನಕ್ಕೆ ದೀಪ ಬೆಳಗಾದ ಅರಿನ್ ಸ್ವಾಗತ ಮಲ್ತ ಒಂಜಿ ಬೊಕ್ಕ ರಾಮ ರಾವಣರ್ನ ಲಡಯಾದು ಆ ರಾವಣನ ದೇವರು ಕೆದ್ದು 5 ಒಕ್ಕ ಅಯೋಧ್ಯೆಗೆ ಬರ್ತಿನ ಕೊಡ್ತದೆ ಅವ್ರು ದೀಪ ಬಲ್ತು ಕೊಡ್ತಾರೆ ಅರಿನ್ ಸ್ವಾಗತ ಮಲ್ತೇವೆ. ಆ ದೀಪದ ಅರ್ಥ ರೂಪಮದ ಧನಮದ ಗುಣಮದ ತ್ರೀಮದ ಇಂಚಿತನ ಮಾತ ಮದಕ್ಕುಲೇನು ಬುಡ್ದು ಆ ಅವಿಂಚ ಕೊತ್ತುದು ಎಣ್ಣೆ ಕೊತ್ತುದು ಪೊರ್ಲು ಬೊಲ್ಪು ಕೊಡ್ತದ ಅಂತ ನಿನಡ ಇತ್ತಿನ ಆ ಅಷ್ಟ ಮದಕ್ಕುಲೇನು ಪೊತ್ತಾದು ಈ ಜಗತ್ತಿಗೆ ಬೊಲ್ಪು ಕೊರ್ಲಾದಂತ ಸಂಕೇತನ ಕೊಟ್ಟು ಅಂಚಿತ್ತಿನ ಪೊರ್ಲುದ ಪರ್ಬ ಅಂದು ಯಾನೆ ಹರಿಕತೆಗೆ ಬಂದು ಅಂಚಿತ್ತಿನ ವಿಚಾರ. ಅಂದ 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 ನಮ್ಮ ಒಂಜಿ ಕುಡೊಂಜಿ ಶರತನ್ನ ತುಲೆ ಮೂಜಿ ದಿನದ ಪರ್ಬೋಡು ಸಮಾಜಕ್ಕೊಂಜಿ ಎಡ್ಡೆ ಸಂದೇಶ ಉಂಡು. ಸುರುತಾನಿ 324 ದಿನ ಬೆನ್ನಿ ಬೆಂದಿನಾಯೆ ಆಯಡ ರಡ್ಡೇ ಕುಂಟಿತ್ತಿನ ತರೆತ್ರಲ ಎಳತ್ರಲ ಅತೆ ಅಂದ್ ತರೆತ್ರಲ ಎಳತ್ರಲ ದುಂಬುದಾಗಲು ಉದಾಹರಣೆ ಆಂಡ ಆಯಿ ಪೊಸ ಕುಂಟುಂದು ಬಾಡ್ನ ಪರ್ಬದಾನೆ ಆನೆ ಆನಿದ್ದಿನ ತರೆಡ್ದು ಕಾರುವರೆ ಮುಟ್ಟೋದ ಮಣ್ಣಡು ಪೊರ್ಮಿನಾಯೆ ನುಪ್ಪು ತಿನ್ಪೆ ಬನ್ಲೇಕ ಆ ಕುರೆ ಕಳೆಯರೆ ಬೊಕ್ಕ ನಮ್ಮೆಟ್ಟು ಚಳಿಗಾಲ ಪಣಪುನ ವಿಜ್ಜಿ ತುಳುಟು ಅರೆಗಾಲ ಮರಿಯಲ ಕನ್ನಡಡು ಮಾತ್ರ ಮಳೆಗಾಲ ಚಳಿಗಾಲ ಬೇಸಿಗೆಗಾಲ ತುಳುವೆರೆಗೆ ಚಳಿಗಾಲ ಅಂದಿಜ್ಜಿ ಈ ಪೊರ್ತುಡು ಚಳಿ ಪೊರ್ದುನು ಚಳಿ ಪೊರ್ದು ಎಣ್ಣೆ ಪೂಜುನು ಐಕ್ ಎಣ್ಣೆ ಪೂಜಿದು ಮೈತ ಕುರೆ ಕಳೆದು ಉಗುರು ಬೆಚ್ಚ ನೀರ್ ಮೀದು ಚರ್ಮದ ತೇವಾಂಶ ಒರಿಪುನ ಮುಖೇನ ಹೊಸ ಕುಂಟು ಪಾಡ್ನಂಚಿತನ ಐಸಿರ ಐತೊಟ್ಟಿಗೆ ಬಜಿಲು ತಿನ್ಪಿನಿದಾಯೆ ಸರ್ರೋಗು ಬೆಪ್ಪು ಕೊರ್ಪುಂಡು ಬಜಿಲು ಬೆಲ್ಲ ತಿನ್ಪಿನಿದಾಯೆ ಎಲು ಮುಲ್ಲು ಗಟ್ಟಿ ಮಲ್ಪುಂಡು ಆ ಬಣ್ಣಂಗಾಯಿದಾಯಗ್ ನಮಗೆ ಸರ್ರೋಗು ತಾಕತ್ತು ಕೊರ್ಪುಂಡು, ಬೊಳ್ಳೆ ಸಂಪು ಕೊರ್ಪುಂಡು. ಇಂಚ ಬಜಿಲು ತಿನ್ಪುನ ಮುಖೇನ ಒಂಜಿ ಆಚರಣೆ ಐತ ಮನದನಿ ಹಿರಿಯಾಕ್ಲೆ ನೆಂಪು ಮಲ್ಪುನ ಆ ಕ್ರಮ. ಮೂಜಿನ ದಿನದ ಕೈಕಂಜಿ ಅನೆಕಡೆ ಕೈಕಂಜಿ ಪ್ರತ್ಯೇಕ ವ್ಯಾಖ್ಯಾನ ಕೊರ್ರೆಜ್ಜಿ. ಅಕ್ಲೆನೊಂಜಿ ಪೂಜೆ ಮಲ್ಲ ಕೈಕಂಜಿ ಕಂಡ ಖಾಲಿ ಪೆತ್ತತ್ತು ಎರುಬೋರಿ ಕಂಜಿ ಕೈಕಂಜಿ ಮಾತೆಲ್ಲ ಒಂಜಿ ಕಾಡ ತೋಕೆ ಕೋಕದ ಸೇಡಿನ ಕನತದ ಚಕ್ರ ಬರೋ ಬರೆದು ಕಂಟೆಲಗು ಗೊಂಡೆ ಪೂ ಪಾರ್ದು ಅತೆ ಅವು ಒಂಜಿ ಆರಾಧನೆ ಮಲ್ಪುನ ಒಂಜಿ ನೆಂಪು ನಮ್ಮ ಹಿರಿಯಾಕಲ್ನ ಅವು ಏಪದ ಒಂಜಿ ಜನಪದೀಯವಾದ ತುವಾಡೆ ಆಧ್ಯಾತ್ಮದ ದೃಷ್ಟಿ ತುವಾಡೆ ಮಾತೆಕ್ಕಲ ಒಂಜಕ್ಕೊಂಜಿ ಅನವರ್ಣೀಯವಾದ ನಡುತ್ತನೇ ಒಂಜಿ ಪರ್ಬದ ಸಂಪನ್ನ ಉಂಟು. ಉದಾಹರಣೆ ಭಾರಿ ಖುಷಿ ಆಂಡ್ ಒಂಜಾತ್ ಈರು ದೈವದ ಕಲೊಟ್ಟು ಬೊಕ್ಕ ಒಂಜಿ ಬಲಿಂದ್ರಲೆಪ್ಪುನ ಪಣಪುನ ಅಂಚಿತ್ತಿನ ಪಾತೆರ ಇರು ಟಿವಿಡು ಸುರುಗುಲ್ಲುಂಡು ಟಿವಿದಲ್ಲಿ ಪಾತೆ ಅಂಚಾದಿರಗಂತೆ ಪಾತೆರನಲ್ಲ ಅಂಡ ಭಾರಿ ಪೊರ್ಲುಡು ಜನಕುಲ್ನ ಎದುರು ಪಂಡರ ಐಟ್ಲ ಈರ್ನೊಂಜಿ ಬಲಿಂದ್ರ ಲೆಪ್ಪುನ ಭಾರಿ ಪೊರ್ಲು ಒಂದು ಪ್ರಥಮವಾದ ಜನಕುಲು ಹೆಚ್ಚಾದ ತುಯಿನ ಪಣ್ಪುನಲ್ಕ ಮಾಧ್ಯಮಡು ಆತಂಡು. ಅಂಚಾದ ಈ ಕಾರ್ಯಕ್ರಮకు ದೂರದ ಉಡುಪಿದ ಹೇರೂರುಡು ಬೈದಾರೆ ಈ ಕಾರ್ಯಕ್ರಮಗೂ ಇರೆಗೆಂಕಲ್ನ ಸಮಸ್ತ ವೀಕ್ಷಕ ಬಂಧುಳ್ನ ವತಿರ್ದು ಕೃತಜ್ಞತಾಪೂರ್ವಕವಾಯಿನ ಚಿತ್ತನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಳ್ಳ. ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣಡು ನಮಕ್ ತೂವೊಂದುಳ್ಳೆರು. ಇತ್ತೆಲ ಒಂಜಿ 230 ಜನ ಅವೇನು ತೂವೊಂದುಳ್ಳೆರು. ಆತು ಜನ ಇತ್ತೆಲ ಆತು ಜನ ನಮ್ಮನ್ನು ತೂವೊಂದುಳ್ಳೆರು. ಐತೊಟ್ಟಿಗೆ ಮಸ್ತ್ ಸಂದೇಶಗಳನ್ನು ಎಡೆಡ್ಡೆ ಸಂದೇಶಗಳನ್ನು ಕೊಡ್ತೇರು. ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಪೋಂದುಂಡು నేను ಪೂರ ಪನೊಂದುಳ್ಳೆರು ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಳ್ಳೆರು ಪಣಪನ ಅಭಿಪ್ರಾಯನ ಪಂತೇರು. ಆಯ್ತಾ ಒಟ್ಟಿಗೆ ಮಲ್ಲ ವಿಶೇಷದಾದ ಕೆಂಡ ಜಾತಿ ಮತ ಧರ್ಮ ಭೇದದಾಂತೆ ಒಂಜಿ ಕ್ರಿಶ್ಚಿಯನ್ ಸಮುದಾಯದಾರೆ ಫೋನ್ ಮಲ್ತೇರು, ದೂರದ ನೈಜೀರಿಯರ್ದು ಫೋನ್ ಮಲ್ತ ಪಾತೇರು, ಆತ ಆಸಕ್ತರುಳ್ಳೇರು ದೇಶ ವಿದೇಶದ ಈ ಕಾರ್ಯಕ್ರಮನು ತೋಂದುಳ್ಳೇರು. ಏರು ನೇರ ಪ್ರಸಾರದ ಮುಖೇನ ಅವು ಫೇಸ್ಬುಕ್ ಡಾದಿಪ್ಪು, ನಮ್ಮ ಟಿ ವಿ ಚಾನಲ್ ಡಾದಿಪ್ಪು, ಅತಂಡ ಯೂಟ್ಯೂಬ್ ಡಾದಿಪ್ಪು ಏರುಪುರ ಸೀದಾ ಪ್ರಸಾರ ತುಯ್ಯರ ಈ ಕಾರ್ಯಕ್ರಮನ ತೂದು ಏರುಪುರ ಕರೆ ಮಲ್ತಾರ. ನಿಕ್ಲೆಗ್ ಮಾತೆರೆಗ್ಲ ಕೂಡರ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂಸ್ಥೆದ ಒಂಜಿ ಪ್ರಾಯೋಜಕತ್ವ ನಡಪನಂಚುತ್ತಿನ ಒತ್ತು ಸಹಕಾರಡು ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮಕ್ಕಳ ಸಹಕಾರಡು ನಡಪನಂಚುತ್ತನ ಈ ದೈವದಗಲ ಕಾರ್ಯಕ್ರಮ ನಿಕ್ಲೆಗ್ ಮಾತೆರೆಗ್ಲ ಕುಡರ ಬೊಕ್ಕರ ಎಲ್ಲಂಜಿ ಬರ್ಪುನಂಚಿತ್ತಿನ ತುಡರ ಪರ್ಬದ ಎಡ್ಡೆಪ್ಪುನ ಬಯಕುವ ಮಾತೆರ್ಲ ಮೂಜಿ ದಿನತ ಪರ್ಬನು ಬಾರಿ ಐಸಿರುಡು ಆಚರಣೆ ಮಲ್ಪುಗ ಕತ್ತಲೆ ಕರಿಯಡು ಕರ್ಜಿಮೆ ಮಾಜಡು ಬೊಳ್ಳಿ ಮೂಡಡು ಬೊಳುಪು ತೋಜಡು ಈ ಸಮಾಜಡಿಪ್ಪುನ ಅನ್ಯಾಯ ಅನಾಚಾರ ಕೊಲೆ ಸುಲಿಗೆ ಅತ್ಯಾಚಾರ ಭಯೋತ್ಪಾದನೆ ಇಂಚಿತ್ತಿನ ಪೂರ ಹಾಳು ಪಣಪುನ ಕತ್ತಲೆ ದೂರಾದು ಒಂಜಿ ಸುಜ್ಞಾನದ ಬೊಳುಪು ಜನಕಲ ಉಡಲ್ಡೆ ಮೂಡ್ದು ಬರಡು ಪಣಪನಂಚಿತ್ತಿನ ಆಶಯದೊಟ್ಟಿಗೆ ದೇಶದಾದ್ಯಂತ ವಿಶ್ವದಾದ್ಯಂತ ನಮ್ಮ ಮಾತೆರ್ಲ ಐಕ್ಯಮತ್ಯೊಡು ತುಡರ ಪರ್ಬದ ಸಂಭ್ರಮಾಚರಣೆ ಮಲ್ಪುಗ ಪಣದ ಪಂಡೊಂದು ಎಲ್ಲಂಜಿದ ದಿನತ ದೈವದ ಕಲ ಕಾರ್ಯಕ್ರಮಡು ಏರು ಬಿನ್ನೆರು ಬರ್ಪೇರು ಪಣಪುನ ನಿರೀಕ್ಷೆಡು ನಿಕುಲುಪ್ಪುಲೆ ತುಡರ ಪರ್ಬದ ಬಗೆಟೆ ಎಲ್ಲಂಜಿನ ನಮ್ಮ ಪಾತರಕತೆ ಮಲ್ಪುಗ ಕಾತೊಂದಿಪ್ಪುಲೆ ಈ ದೈವದ ಕಲ ಕಾರ್ಯಕ್ರಮನು ಇನಿತ ದೈವದ ಕಲ ಕಾರ್ಯಕ್ರಮಕ್ಕೂ ನಿಕಲ ಮಾತೆರ್ನಲ ಅನುಕೇನೊಂದು ಮುಗಿತಲ ಚುಕ್ಕಿದಿ ಒಂದುಲ್ಲೆ ಮಾತೆರಗ್ಲ ಸೊಲ್ಮೆ. Namma TV, the pulse of coastal Karnataka.